ಸಿನಿಮಾ ಥಿಯೇಟರ್ ಏತೋ ಟ್ರೈಲರ್ ರಿಲೀಸ್ ಆತನು ಬಟ್ ಈತ್ ಸೌಂಡ್ ಮಂತೀಜಿನ್ ಎನ್ನೋ ಒಂಜಿ ಒಪಿನಿಯನ್ ಭಯಂಕರ ಸೌಂಡ್ ಮಂತೊಂದುಂಡು ದಸ್ಕತ್ ಒಂಜಿ ನೈಜ ಘಟನೆ ಆಧಾರಿತ ಸಿನಿಮಾ ಪಂಡ ಎತ್ತೋ ವರ್ಷದ್ದು ದುಮ್ಮು ನಡತಿನ ಘಟನೆ ಒಂಜಿ ತುಳುನಾಡದ ಆಚಾರ ವಿಚಾರ ಕಲೆ ಸಂಸ್ಕೃತಿ ತೂಪವನ ಸಿನಿಮಾ ನಿಕುಲು ಈ ಕಥೆನ್ ಚೂಸ್ ಮಲ್ಪರೆ ಮುಖ್ಯ ಕಾರಣದಾದ ಅನಿಶ್ ಏಪಲ ಬರ್ತಾರೆ ರಾಜಸ್ಥಾನ ಕಲಾವಿದೆ ಮಸ್ತ್ ವರ್ಕ್ ಮಲ್ತೆ ಅನಿಶ್ ಟೀಮ್ ಮಸ್ತ್ ವರ್ಕ್ ಮಲ್ತೆ ಎಂಡ ಒಂಜಿ ಫೋನ್ ಮಂತದ ಇಂಚ ಒಂಜಿ ಉಂಡು ಮನ್ಪೊಲಿ ಅತ್ತ ಮನ್ಪೊಲಿ ಅತಿಯ ವಿಷಯ ಗೊತ್ತು ಹೆಚ್ಚದ ವಿಷಯ ಗೊತ್ತಿಜ್ಜ ಶೇಖರೆ ಪಂಡ ಒಂಜಿ ಅಪ್ಪಟ ಒಂಜಿ ತುಳುನಾಡದ ತುಳುವೆ ಶೇಖರೆ ಆ್ಯಕ್ಚುಲಿ ಆ ಶೇಖರೆ ಪನ್ನ ಪಾತ್ರ ಏನು ಪೋಸಿದ್ದು ಇಂಚನೆ ಬೋದು ಮನ್ ಪರಾತಿಜಿ ಯಾಕೆ ಮನ್ ಪರಾತಿಜಿ ಒಂಜಿ 2-3 ತಿಂಗಳು ತುಂಬೆ ಪ್ರಿಪೇರ್ ಆವಡಿತ್ತು ನನಗೆ ಬಂದಿತ್ತು ಅಂಚಾವುಡು ಇಂಚಾವುಡು ಕಪ್ಪಾವುಡು ದಸ್ಕತ್ತಂದು ಪಂಡ ದಾದಿ ಗೊತ್ತುಂಡೆ ಇತ್ತೆ ನಮ್ಮ ಒಂಜಿ ಪ್ರಪಂಚ ಪಂಪ ಮಸ್ತ್ ಜನ ಉಲ್ಲ ನಮ್ಮ ಎತ್ತೋ ಕೋಟಿ ಜೀವರಾಶಿಲು ಮಾತ ಜೀವರಾಶಿಲು ಅಕ್ಲಾಕ್ಲ ನಂಗೆ ದಸ್ಕತ್ತುಂಟು ಮಾತನ ದಸ್ಕತ್ಲ ಡಿಫ್ರೆಂಟ್ ಮಾತ ಡಿಫ್ರೆಂಟ್ అయిన ದಸ್ಕತ್ ಈ ದಸ್ಕತ್ ಮಾತಲ ಉಂಟು. ಹಲೋ ಎವ್ರಿವಾನ್ ನಿಕುಲ್ ತಗೊಂಡುಲ್ಲರು V4 ನ್ಯೂಸ್ ಯಾನ ದೀಕ್ಷಾ ಬಂಗೇರ. ಸೊ ಇತ್ತೆ ನಮ್ಮ ಪೂರಾ ಕಡೆ ತುಂಡ ದಸ್ಕತ್ ಸೊ ಇತ್ತೆ ಸಿನಿಮಾ ಥಿಯೇಟರ್ ಏತೋ ಟ್ರೈಲರ್ ರಿಲೀಸ್ ಆತನು ಬಟ್ ಈತ್ ಸೌಂಡ್ ಮಂತೀಜಿನ್ ಎನ್ನೋ ಒಂಜಿ ಒಪಿನಿಯನ್ ಭಯಂಕರ ಸೌಂಡ್ ಮಂತೊಂದುಂಡು ದಸ್ಕತ್ ಎಲ್ಲಂಜಿ ಡಿಸೆಂಬರ್ 13 ಇಂದು ತೆರೆ ಕಾಣೆರೆ ಉಂಡು ತೂಕ ಈ ನೆತ್ತ ಬಗ್ಗೆ ಒಂತೆ ಪಾತಿರ್ಗ ನಮ್ಮೊಟ್ಟಿಗೂ ಆಯ್ತಾ ನಾಯಕ ನಟೆ ಮೇರೆಗೆ ಮಸ್ತ್ ಉಂಡು ಡೆಸಿಗ್ನೇಷನ್ ಹೋಸ್ಟ್ ಎಂಕೊಂಚ ಪೋಡಿಗೆ ಒಂದೊಂದು ಹೋಸ್ಟ್ ನೆದ್ರು ಹೋಸ್ಟ್ ಮಣ್ಣು ಬಂಡ ಚೂರು ಪುಕ್ಕ ಅಂಚೆನೆ ಬೇರೆ ಸಿಂಗರ್ ಬೊಕ ತುಳು ಕನ್ನಡ ಅಭಿನಯ ಮಂತದ್ನ ದೀಕ್ಷಿತ್ ಎಂಡಿಜೆ ಇಂದಾಜೆ ಅಂಡಿಂಜೆ ಉಳ್ಳೇರು ಸೊ ಮೆರುಗಿ ಕಾರ್ಯಕ್ರಮ ಮಾಡಿ ಮೊಕ್ಕೆಡಿದ್ಕೊಂಡೊಂದುಲ್ಲೆ ಅಂಚೆನೆ ನಮಕ್ ಮೇರೆ ಕೋಸ್ಟಲ್ ಬಿಡು ಮೆರುಗು ಫುಲ್ ಫೇಮಸ್ ಆ್ಯಕ್ಚುಲಿ ಮೇರೆನ ಗುರ್ತ ಇಜ್ಜನ ಕ್ಲಿಯರ್ಲೆಜ್ಜಿರ್ದೆ ಅಪ್ಪಣ್ಣ ಮೇರೆ ತುಳು ರಂಗಭೂಮಿಡು ಎಡೆ ಪುದರ್ ಮಂತಿನಾರು ಸುನೀತಾ ಎಕ್ಕುರುಳ್ಳರು ಮೆರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅನ್ನು ಮೋಕೆಡೆದುಕೊಂಡೊಂದುಲ್ಲೆ ನಮಸ್ತೆ ಮ್ಯಾಮ್ ಅಂಚೆನೆ ನಮಕ್ ಮೇರೇನು ತೂನಾಗ ಒಂಥರ ಜೋರದಲ್ಲೇ ಕಾಂಡಲ ಬಟ್ ಎಡ್ಡೆ ತೆಲಿಪವೇರು ಪಾತಿರ್ವೇರು ತಿಮ್ಮಪ್ಪ ಕುಲಾಲ್ ಒಳ್ಳೆರು ನಮ್ಮೊಟ್ಟಿಗೂ ಮೆರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅನ್ನು ಮೋಕೆಡೆದುಕೊಂಡೊಂದುಲ್ಲೆ ಓಕೆ ಇದು ಎನ್ನ ಪ್ರಶ್ನೆ ಅದ ಪಂಡ ಮೂವಿ ರಿಲೀಸ್ ಆನಾಗ ಕೆಲವರು ಅಕ್ಕಲಾದೆ ಬರ್ಪೇರು ಯಾನ್ ಈ ಮೂವಿದ ಬಗ್ಗೆ ಪಾತಿರು ಯಾನ್ ಈ ಮೂವಿಗೆ ಒಂಜಿ ರಿವ್ಯೂ ಕೊಡು ಬಂದು ಬರ್ಪೇರು ಬಟ್ ಟ್ರೈಲರ್ಗೆ ಬೈದಿನಿ ಇದು ಫಸ್ಟ್ ನೆತ್ತ ಈ ಖುಷಿ ಎಂಚ ನಿಕುಲು ಸೆಲೆಬ್ರೇಟ್ ಮಂತೊಂದುಲ್ಲಾರು ದೇಪಂಡ ಎಂಕುಲು ತೂನಾಗ ಬರ್ಪೇರು ಯಾನ್ ನೆತ್ತ ಬಗ್ಗೆ ಪಾತಿರು ದಸ್ಕತದ ಬಗ್ಗೆ ಯಾನ್ ಪಾತಿರು ಬಂದು ಸುಮಾರು ಜನ ಎದುರು ಬತ್ತು ಪಾತಿರು ನಕ್ಲುಳ್ಳೇರು ಸೊ ಅಕ್ಲಿಗೆ ನಿಕ್ಲ ಒಂಜಿ ದಾದ ಪನ್ಪಾರ ಅವೇ ಮಸ್ತ್ ಖುಷಿ ಆಪಿಗೆ ಗೊತ್ತಾಂಡೆ ದಸ್ಕತ್ ಸಿನಿಮಾ ಎಂಕಲ್ ಮನ್ಪೋಡು ಬಂಡ ಸುಮಾರು ಐತ ಪೀರಿಯಡ್ ಬಂಗ ಬೈದಿನ ಒಂಜಿ ದಸ್ಕತ್ ಸಿನಿಮಾದ ಒಂಜಿ ಎಲ್ಲಿಯ ತುಣುಕು ಟ್ರೈಲರ್ ಪಂಡ ಒಂಜಿ ಎಲ್ಲಿಯ ತುಣುಕು ಐನು ಬುಡ್ನಾಗ ಐನು ತೂದು ರಿವ್ಯೂ ಕೊರ್ರ ಬರ್ಪೇರು ಪಂಡ ಮಸ್ತ್ ಅನ್ನ ಕೇವಲ ನಮ್ಮ ಕೋಸ್ಟಲ್ ವುಡ್ ಕೆಲವು ಸ್ಟಾರ್ಸ್ ನಕಲ್ ಸ್ಯಾಂಡಲ್ವುಡ್ ಕೆಲವು ಸ್ಟಾರ್ಸ್ ನಕಲ್ ಈ ಒಂಜಿ ಟ್ರೈಲರ್ ತೂದೆ ಪಂತರಿ ಈ ಒಂಜಿ ಟ್ರೈಲರ್ ಈ ಸಿನಿಮಾ ದಾದನ ಉಂಡು ಅವೊಂಜಿ ಎಂಗ್ಲೆ ದಾದನ ಒಂಜಿ ಮಲ್ಲ ಜವಾಬ್ದಾರಿ ಗೊತ್ತಾನೆ ರಿಲೀಸ್ ಮುಟ್ಟ ಮುಂದೆ ಎಂಚನ ಜನಕ್ಲೆ ರೀಚ್ ಮಲ್ಪೋಡು ಪಂಡ ಅವು ಮಸ್ತ್ ಖುಷಿ ಆತನು ಮಾನಿ ಭಾರತ್ ಮಾಲ್ ಆತನು ಮಾತೆ ಟ್ರೈಲರ್ ತೂತೇರು ತೂವನ್ ಹಾಕ್ಲಿತ್ತು ನಮ್ಮ ಬೋದಿ ಮೀಡಿಯಾ ಯೂಟ್ಯೂಬ್ ತೂವಲಿ ಆ ಟ್ರೈಲರ್ ತೀಯರೆ 10 ಜನ ಸೇರ್ದಿನ ಫಸ್ಟ್ ಟೈಮ್ ಪಂಡ ಥಿಯೇಟರ್ ಫುಲ್ ಆತಂದು ಬೊಕ್ಕ ಟ್ರೈಲರ್ ಮುಗಿಕೊಡ್ಲಿ ಒಂದು ಕ್ಲಾಪ್ ಕೊಡ್ತೇರು ಐದು ಬೊಕ್ಕ ಪಿದಾಯ್ ಬನ್ನಾಗ ಅಕಲ್ನ ಅಭಿಪ್ರಾಯ ಬಂತೇರು ಪ್ರತಿ ಊರಿನ ಅಭಿಪ್ರಾಯ ಎಡ್ಡ ಅಭಿಪ್ರಾಯ ಕ್ಯೂಟ್ ಉಂತದು ಪಿರ ಉಂತದು ಅಭಿಪ್ರಾಯ ಬಂತೇರು ಎಡ್ಡ ಅಭಿಪ್ರಾಯ ಕೊಡ್ತೇರು ಅಂಚಾದಿಂಕ್ಲಿಗೆ ಬಾರಿ ಒಂಜಿ ನಿರೀಕ್ಷೆ ಉಂಡು ಡಿಸೆಂಬರ್ 13 ತಾರೀಕು ಚಿತ್ರ ಬಿಡುಗಡೆ ಆವೊಂದುಂಡು ಫಿಲ್ಮ್ ರಿಲೀಸ್ ಆವೊಂದುಂಡು ಐಕ್ ಮಾತೆರ್ಲ ಬರ್ಪೇರೆ ಮ್ಯಾಮ್ ಇರೆಗೆ ಖುಷಿ ಆವೊಂದುಂಡು ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಯಾನ್ಲ ಫಸ್ಟ್ ಟೈಮ್ ಒಂಜಿ ಟ್ರೈಲರ್ ರಿಲೀಸ್ ಗೆ 10 ಜನ ಸೇರುನು ಟಾಕೀಸ್ ಫುಲ್ ಆದ್ ಎಂಕುಲು ಪಂಡ ವಾಲಂಟಿಯರ್ ಅದ ಇತ್ತಿನಕುಲು ಮಾತ ಪಿದಾಯ್ ಇತ್ತೇರು ಪಿದಾಯ್ ಉಂತಿತ್ತೇರು ಪಂಡ ಅಂಚಿಂಚು 10 ಜನ ಇತ್ತೇರು ಅವು ಮಸ್ತ್ ಖುಷಿ ಬಕ ಅವೇ ರಿವ್ಯೂ ಯಾರ್ಲ ಯಾನೊಂಜಿ ಕೊರ್ಪೆ ಅವು ಗೊತ್ತು ಜಾನ್ ಈತಿ ಪಿಕ್ಚರ್ ಮಂತೆ ನಾನು ಬೋಡಿ ಇಜ್ಜತೆ ಎಂಕುಲು ಅವೇ ತೂಪ್ನಕುಲು ಬೊಕ ಸ್ಯಾಂಡಲ್ವುಡ್ ಇರ್ದು ಪೂರ ನಮಕ್ ಬೆಸ್ಟ್ ವಿಶಸ್ ಬೈದು ಅವು ಒಂಜಿ ಮಲ್ಲ ಖುಷಿ ಸೊ ಐತ ಬಗ್ಗೆ ನಿಕ್ದಾದ ಪನ್ಪರ್
ಅವು ಮಸ್ತ್ ಖುಷಿ ಉಂಡು ದಯವಂಡು ಅತತ್ಮಲ ಸ್ಟಾರ್ ನಕ್ಲು ಗೊತ್ತಂದ್ರೆ ಶಿವರಾಜ್ ಕುಮಾರ್ ಆದಿಪ್ಪು ಶ್ರೀಮುರಳಿ ಆದಿಪ್ಪು ಮಾಮೂಲ ಡೈರೆಕ್ಟರ್ ನಕ್ಲು ಅಕಲ್ ಬೂರಿ ಈ ಒಂಜಿ ಸಿನಿಮಾ ಅಂತೂ ನಮ್ಮ ತುಳುತ ಸಿನಿಮಾ ಅಂತೂ ದಿಂಚ ಪಾತಿರ್ ಬೇರು ಪಂಡ ನಮ್ಮ ಖುಷಿ ಆಗ ಮುರಲ್ ಒಂಜಿ ಕಾರ್ಯಕ್ರಮ ಪೋದಿತ್ತು ಅಲ್ಪ ತರುಣ್ ಸುಧೀರ್ ನಮ್ಮ ಯುವ ದಸರ್ ಡಾರ್ ಪಂಡೇರ್ ಈ ಮರಾಠಿ ಇಂತ ಕನ್ನಡ ಸಿನಿಮಾ ಅಂತ ಪನ್ನಾಗ ಅವು ಹಿಂದಿ ಲೆವೆಲ್ಗೆ ಪೋನುಂಡು ತಮಿಳ್ ಲೆವೆಲ್ಗೆ ಪೋನುಂಡು ಆರ್ ಪಂಡೇರ್ ಇದು ತುಳು ಫಿಲ್ಮ್ಲ ಅಂಚೆ ಅವೇ ಲೆವೆಲ್ಗೆ ಬರಡು ಕನ್ನಡದ ಲೆವೆಲ್ಗೆ ಬರಡು ಈ ಟೀಸರ್ ತುನ ಈ ಟ್ರೈಲರ್ ತುನ ಎಂಕ ಅನಿಸೊಂದುಂಡು ಪಂಡೇರ್ ಒಬ್ಬರಕ್ಕೆ ನಾ ಮಸ್ತ್ ಖುಷಿ ಆಪುಂಡು ಎಂಕ್ಲೆದಾದ ಗೊತ್ತಿಲ್ಲ ಆತ ಖುಷಿ ಅನ್ನಾಗೆಲ್ಲ ಡಿಸೆಂಬರ್ 13 ನಮ್ಮ ತುಳುನಾಡದ ಮಾತ ಜನಕ್ಕಲ್ಲ ಬಟ್ ಸಿನಿಮಾ ಖಂಡಿತವಾದ ಗೆದ್ದು ಸೀತೆ ಈ ಕತೆ ನಿಕ್ಲು ಒಂಜಿ ಸಿನಿಮಾಡ ಆಕ್ಟ್ ಮನ್ಪೋರ್ ಪಂಡ ಕತೆನ್ ಫಸ್ಟ್ ನಿಕ್ಲು ಚೂಸ್ ಮನ್ನಾಗ ದುಂಬುಪಿರ ತೂಪರೆ ಆಯ್ತ ಮಿತ್ತು ನಿಕ್ಲು ಈ ಕತೆನ್ ಚೂಸ್ ಮಲ್ಪರೆ ಮುಖ್ಯ ಕಾರಣ ದಾದ ಡೈರೆಕ್ಟರ್ ಹಾಕ್ಲೆ ಕತೆ ಪಂತೇರ ಅಂದ್ರೆ ರೋಲ್ ದ ಬಗ್ಗೆ ಬಂತೀರಿ ಯಾನ್ ಹೊಸತತ್ ಯಾನ್ ಅನೀಶ್ ಏಪಲ ಮಲ್ಪೇರು ಆಸ್ಥಾನ ಕಲಾವಿದೆ ಯಾನೊಟ್ಟಿಗೆ ಮಸ್ತ್ ವರ್ಕ್ ಮಲ್ತೆ ಅನೀಶ್ ಟೀಮ್ ಮಸ್ತ್ ವರ್ಕ್ ಮಲ್ತೆ ಎಂಡ ಒಂಜಿ ಫೋನ್ ಮಂತದ ಇಂಚ ಒಂಜಿ ಉಂಡು ಮನ್ಪೊಲಿ ಅತ್ತ ಆ ಮನ್ಪೊಲಿ ಅದೇ ವಿಷಯ ಗೊತ್ತು ಹೆಚ್ಚದ ವಿಷಯ ಗೊತ್ತಿಜ್ಜ ಮಾಯನ್ನು ಮಲ್ದ ಆ ಮಾಯಡ್ ಲಿಂಬೆರ್ಲಿತ್ತರ ಆರ್ಲಿತ್ತೆ ಎಡೆಡ್ಡೆ ಪಾತ್ರ ಅನಿಶಾ ನೆವ್ವೆ ಗೊತ್ತಾನೆ ಕತೆ ಪನ್ಪುಜೇರು ಫಸ್ಟ್ ಕ್ಯಾರೆಕ್ಟರ್ ಪನ್ಪೇರು ಇಂಚೆಂಚ ಸುನೀತಾ ಕೀರ್ನ ಕ್ಯಾರೆಕ್ಟರ್ ಇಂಚೆಂಚ ತಿಮ್ಮಪ್ಪ ಸರ್ ಗ್ಲಂಚೆನ್ ತಿಮ್ಮಪ್ಪ ನೀರ್ನ ಕ್ಯಾರೆಕ್ಟರ್ ಇಂಚೆಂಚ ಆಕ್ಚುಲಿ ಆತ ಪನ್ನ ಎಂಗ್ಲ ಮಿತ್ತು ಮೋಕೆದಿದ್ದು ಎಂಗ್ಲ ಟೀಮ್ ದ ಮಿತ್ತು ಮೋಕೆದಿದ್ದು ಬೈದಿರ ಅಡ್ಡೆ ಜನ ಆಯ್ಕೆ ಎಂಗ್ಲ ತಂಡದ ಪರವಾದ ಅಕ್ಲಿಗೆ ಥ್ಯಾಂಕ್ಸ್ ಪನ್ನೋಡಿ ನಮ್ಮ ತಂಡಗೂ ನಮ್ಮನೆ ಥ್ಯಾಂಕ್ಸ್ ಮಂದಾದ ಅನೀಶ್ ಪೂಜಾರಿ ವೇಣೂರು ಒಂಜಿ ಎಡ್ಡೆ ಒಂಜಿ ಹುಡುಗಿ ಎಲ್ಲೇ ಪ್ರಾಯದ ಎಂಕ ಏನಾರ್ದು ಮಸ್ತ್ ಎಲ್ಲೇ ಅರ್ನ ನಿರ್ದೇಶನ ಪನ್ನಾಗ ಅವು ಜೋಕುಲ್ ಲೆಕ್ಕನೆ ಪಂಡು ಕೊರ್ಪಿನ ಪೂರ ಮತ್ತೆ ಅಂದ ಒಂಜಿ ಯಾಕೆ ತಿಮ್ಮಣ್ಣ ಅವು ಒಂಜಿ ಇಂಚ ಬತ್ತಂದ ಎಡ್ಡೆ ಇತ್ತಂದ ಇಂಚ ಅದು ಆಡ್ತಾನೆ ಅವು ಅಂಚ ಪನ್ಪಿನ ಅವು ಅಂಚ ಪನ್ನಗನೆ ನಂಕ ಊಲೈ ಪೊಗ್ಗು ದಾಪನ ಪಾತ್ರ ರೀತಿ ಪನ್ಪುನ ರೀತಿ ಐಕೆ ತಕ್ಕ ಎಂಕಲ್ನ ಕ್ಯಾಮರಾಮ್ಯಾನ್ ಸಂತೋಷ್ ಸೂಪರ್ ಪಂಡ ಸೂಪರ್ ಯಾನ ಮುರನ್ ಒಂಜಿ ನೆಟ್ ಪಂತಾನ ಎಲ್ಲಿ ಹುಡುಗಿ ಮಾತು ಕಡಿಮೆ ದುಡಿಮೆ ಜಾಸ್ತಿ ಬಂದ ಬಾರಿ ಕಮ್ಮಿ ಪಾತೇರು ಈ ಉದ್ದೋಪುಣಿ ಇದೇ ಉದ್ದೋಪುಣಿ ಪಾತೇರ್ನಿ ಬಾರಿ ಕಮ್ಮಿ ಕಾಲಿ ಜತ್ತು ಒಂದು ಪೋಪಿನಿ ಆರೆ ಗೋಗುಲ ಕರೆಕ್ಟ್ ಆಯ್ದಿನ ಆರೆ ಬೋದು ಸರಿ ಮಂತೋನಿ ಏನಾದ್ರು ಮಸ್ತ್ ಎಲ್ಲಿಯೇ ಆಂಡ್ಲ ಆರ್ನ ಬೇಲ್ ಅಂಡದು ಮಸ್ತ್ ಖುಷಿ ನಾನು ದೊಡ್ಡ ಒಂಜಿ ಮೂಜಿ ನೆಟ್ಟಿ ಆರ್ನೊಟ್ಟಿಗೆ ಮಂತೆ ಒಂಜಿ ಸಿನಿಮಾ ಒಂಜಿ ಮಾಯೆ ಸೀರಿಯಲ್ ಬೊಕ್ಕ ಒಂಜಿ ಶಾರ್ಟ್ ಫಿಲ್ಮ್ ಕೂಪ ಮಂಡುಕ ಕನ್ನಡಗ್ಲ ಆಕ್ಟ್ ಮಂತದಾರೆ ಸರ್ ಇರು ತುಳುಟ್ಲ ಆಕ್ಟ್ ಮಂತದಾರೆ ಇರೆಗ್ ಕನ್ನಡಗ್ಲ ತುಳುಕ್ಲೆಂಚ ದಾದಣ್ಣ ಒಂಜಿ ಡಿಫರೆನ್ಸ್ ದಾದಣ್ಣ ತೋಜುಂಡ ತುಳು ನಮ್ಮ ಇಲ್ಲಿ ಅವು ಮಾಮಿ ಇಲ್ಲಿ ತುಳು ನಮ್ಮ ಇಲ್ಲತೆ ನಮ್ಮ ಇಲ್ಲಡು ತುಳು ಮಾಡಾಗ ನಂಗೆ ಒಂಜಿ ಫುಲ್ಲು ಅಧಿಕಾರ ಒಪ್ಪುಂಡು ಕನ್ನಡದಕ್ಲೆ ಅಧಿಕಾರ ಕೊರಪು ಸೇರ್ನದು ಕನ್ನಡದಕ್ಲೆ ಕೊರಪೇರು ಯಾನ ತೆಸಿಮುರಣಿ ಸೀರಿಯಲ್ ಮಂತೆ ನೀನಾದೇನ ಸೀರಿಯಲ್ ಲೈಟ್ಲ ಮಂದೆ ಅಕ್ಲ ದುಂಬುದ ಸೀರಿಯಲ್ ಮಂದೆ ಸಿನಿಮಾಡು ಸುಮಾರು ಕನ್ನಡ ಸಿನಿಮಾಡು ಮಂತೊಂದುಲ್ಲೆ ಇತ್ತೆಲ್ಲ 2-3 ಬಿಡುಗಡೆ ಆರೆ ಉಂಡು ಮಂತೊಂದುಲ್ಲೆ ಓಕೆ ಇತ್ತೆ ಯಾನ್ಕೆ ಏನು ಪಂಡ ಇತ್ತೆ ಎಂಕ್ ಒಂಜಿ ಮೈಂಡೆಡ್ ಉಂಡು ದಾದ ಪಂಡ ಎಂಗು ಟ್ರೇಲರ್ ತೂನಾಗ ಒಂಜಿ ತಾರೆದ ಮರ ಉಂತುದು ಪುಂಡು ಐಕ್ ಭಾಗ ಸೂಪುತ್ತು ಸೊ ಅವು ಎತ್ತ ಎಂಚ ನಿಕ್ಲ ಇನ್ ಪ್ರಿಪೇರ್ ಪುರ ಎಂಚ ಮಂತರ ಅವು ನಿಜ ತಾರೆದ ಮರ ನಾವು ದಾದ ಎಂಕ್ಲ ಒಂಜಿ ಪ್ರಶ್ನೆ ಅಕ್ಕಲ್ ಕೊರ್ಪಿಡು ಓಕೆ ಸತ್ಯ ಬಂದಿರಡ ಐಕ್ ಯಾ ಬಂತು ಉತ್ತರ ದಾದ ಬರ್ತದೆ ತಾರೆದ ಮರ ನಿಜ ಸೂಕೊರ್ತುಲ್ಲ ನಿಜ ಅವು ಎಂಚ ಪಂಡದ ನಿಕ್ಕ ಸಿನಿಮಾ ತಗೋಳು ಯಾವ ಆತೆ ಬಂತ ದಯಬಂಡ ಆ ತಾರೆ ಉಂಡತ್ತೆ ಆ ತಾರೆ ನಿಂಗೆ ನಾಡ್ರನೆ ಸುಮಾರು ಬಂಗ ಆಯ್ತು ಆ್ಯಕ್ಚುಲಿ ಅಂಚಿನ ಒಂಜಿ ತಾರೆ ಬೋಡು ಆ ತಾರೆ ಅವು ಸೂಪ್ ಹೊತ್ತುಂಡು ಆಯ್ತು ಅಂಚಿಡಿಂಚಿಡಿತ್ತಿನ ಮರಕ್ಕಲು ಐನು ಪೂರ ತೂವೋಡು ಸೇಫ್ಟಿ ಪರ್ಪಸ್ ತೂವೋಡು ಬೊಕ್ಕ ಎಂಗ್ಲ ಇಲ್ಲು ಅವು ಲೊಕೇಶನ್ ಅಂಚೆ ಇತ್ತು ಗೊತ್ತಂడి ಓಲ ಫೈನಲ್ ಯಾವ ಒಂದು ಇಜ್ಜಂಡು ಒಲ್ಪ ಫೈರ್ ಅತ್ತೆ ಬೊಕ್ಕ ಹೆಚ್ಚು ದೈಕ್ಲಿಗೆ ಪೂರ ದೋಯಾರೆ ಬಲ್ಲಿ ನಷ್ಟ ಆರೆ ಬಲ್ಲಿ ಬಟ್ ಓಲ್ ಅಂಚ ದಾಲ ಆತಿಜಿ ಬಾರಿ ಪೊರ್ಲುಡ್ ಆತಂಡ ಅವು ಸೀನ್ ದಾದ ಬಂದು ಸಿನಿಮಾ ತೂವೋಡು ಗೊತ್ತಾಣತ ಯಾನು ಪನ್ವೇರಂದೇನಿದೆ ಬಟ್ ಇಜ್ಜಿ ಸಿನಿಮಾನೇ ತೂವಡ್ ನಮ್ಮ 13 ತೂಕ ಮಸ್ತ್ ಟೈಮ್ ಇಜ್ಜಿ ತೂಕ ಆತೆ ಅಂದು ಬೊಕಂಚೆನೆ ಈ ಮೂವಿ ಒಲ್ಪ ಪೂರ ಶೂಟ್ ಆತನೆ ಬೊಕನೆತ ಕಾಸ್ಟ್ಯೂಮ್ ಡಿಸೈನ್ ಆವಡು ಮೇಕಪ್ ಮಸ್ತ್ ಕಮ್ಮಿ ಓಕೆ ಮೇಕಪ್ ಬೆತ್ತೂನಾಗ ಅಂಚನೆ ಅಂಡು ಕಾಸ್ಟ್ಯೂಮ್ ಅಂಚನೆ ಯಾನ್ ಜಾಸ್ತಿ ತೂಯಿನಿ ಪೂರೆಲ್ಲ ಚಡ್ಡಿ ಒಂಜಿ ನೆಟ್ ಲುಂಗಿ ಹಿಡಿತ್ತಿನ ತೂಯಿನಿ ಅಂದ ಕಾಸ್ಟ್ಯೂಮ್ ಒಂದು ಪಂಡ ಒಂಜಿ ಶೂಟಿಂಗ್ ಒಂಜಿ ತಿಂಗಳು ಇಪ್ಪುನಾಗ ಒಂದು ಶೂಟಿಂಗ್ ಹೋಲ್ ಆತ್ನಕ್ಕೆ ಅಂಡ ಬೆಳ್ತಂಗಡಿ ತಾಲೂಕು ವೇಣೂರು
ಐರ್ದು ವೇಣೂರು ಎನ್ನ ಊರು ಅಂಡಿಂಜೆ ಐರ್ದೊಕ್ಕ ಕಿಲಾರ ಕೊಕ್ರಾಡಿ ನಾರಾಬಿ ಬೊಕ್ಕ ಅಲ್ಪನೆ ಆಸುಪಾಸು ಕುತ್ಲೂರು ಸುಲ್ಕಿರಿ ಆ ಸೈಡ್ ಪ್ರಾತನಂಚೆ ಬೊಕ್ಕ ಸಾವ್ಯ ಈತ್ ಕೊಡ್ಡಾತನ್ ಕಾಸ್ಟ್ಯೂಮ್ ಮುಂದೆ ಬಂದಾಗ ಎಂಗಳು ಮಾಯ ವೆಬ್ ಸೀರೀಸ್ ಮಲ್ದ ಐರ್ದಕ್ಕ ಕೆಲವು ಸಿನಿಮಾ ಬ್ರಹ್ಮ ಎಂಗ್ ಒಂಜಿ ತಿಂಗಳು ದುಂಬೆ ಪಿದಾಡುವ ಅಲ್ಪ ಎಂಗ್ ಇಲ್ಲದ ಅಲ್ಪ ಪೂರ ನಾಡೊಂದು ಅಕ್ಕ ಒಂಜಿ ಸೀರೆ ಪರಾತ್ ದಾಕದನ ಅವು ಇಲ್ಲರ ದೆತ್ತಿಪ್ಪೇರು ಗೊತ್ತಂಡೆ ಕೆಲವೇರು ದಕ್ಕುಜೆ ಐನು ಪೂರ ರಾಸಿ ಬಾರ್ನು ಒಂಜಿನ ಅನಿ ಸಣ್ಣ ಯಾರನ್ನ ಇಲ್ಲದ ಅಲ್ಪ ಬೋತೀರು ತೀರ್ಥ ಇಲ್ಲಡೆ ಆಡೆ ಈಡೆ ಪೋದು ಪೂರ ಒಟ್ಟು ಮಂತೊಂದು ಬತ್ತೀರು ಆರ್ಲ ನೀರಾಜಲ ಒಂಜಿನ ಯಾನ್ ಪೋಯ್ ಏನು ಇಲ್ಲದಲ್ಪ ಒಂಜಿ ಪರಾತ್ ಡ್ರೆಸ್ ಇತ್ತನ ಪ್ರಕೋರ್ಲೆ ಸತ್ಯ ಒಂದು ಅಂದು ದಾಯ ಏನ್ ಬಣ್ಣ ಇನ್ ದಾಯ ಅಂಚೆ ಒಟ್ಟು ಮನ್ಪುಡಿ ಮಣ್ಣಾಗ ನೈಜತೆ ಬರ್ರೆ ಈ ಪಾತ್ರಗೂ ಆ ಪಾತ್ರಗೂ ಅಂಚಿನನೇ ಕಾಸ್ಟ್ಯೂಮ್ ಬೋರ್ಡು ಅಂಚಿನನೇ ಮೋನೆ ಬೋರ್ಡು ಅಂಚಿನನೇ ಕಲರ್ ಬೋರ್ಡು ಅಂಚ ಅದು ಅಂಚಿನಂಕಲೇನೆ ನಾಡ್ದು ಅಂಚಿನ ಪಾತ್ರ ಕಿಳಿಗಳಿಗೆ ಕೊಡ್ತೀನಿ ನಾನು ಏರಿಗಳ ಮೇಕಪ್ ಇಚ್ಚಿ ಡ್ರೆಸ್ ಎಲ್ಲ ಅಂಚನೆ ಆ ಇಲ್ಲಲ್ಲಿ ಎಂಚ ಮಾಮೂಲಿ ಎಂಚ ಒಪ್ಪುವರು ನಮ್ಮ ಇತ್ತೆ ಈ ಒಂದು ಅನ್ನ ಸಿಟಿ ತವನಾಗ ಎಂಕಲ್ ನಮ್ಮ ಈ ಪ್ಯಾಂಟ್ ಶರ್ಟ್ ಎಂಕಲ್ ಮುಂಡು ಬಾಡ್ದು ಈ ಪ್ಯಾಂಟ್ ಬಾಡ್ದಾರ ಬದಲಾವಣೆ ತೂಲೆ ಸಿಟಿ ಇತ್ತ ರಿಲೀಸ್ ಆಯ್ಬೇಕಲ್ಲ ಬಲೆ ಯಾನ್ ಮುಂಡು ಪಡು ಆ ಪಾತ್ರಗೂ ಬೋಡಾಪಿನಂಚಿನ ಕಾಸ್ಟ್ಯೂಮ್ಸ್ ఒక ముసుంటు మోనేలు పూర అయితే ಬೋಡಾಪಿನೇ ತಯಾರು ಮಾಡ್ತೇವೆ ವೇಣು ಬೇರೆ ಕೊನದು ಅಂಚನೆ ಗೊರ್ತುಜ ಕೊನತದ ಮಾನದ ಸ್ವಲ್ಪ ಸುದೆ ಉಂಟು ಮಲ್ಲ ಸುದೆ ಕೊನೊಯ್ನಿ ಅರ್ದಿನಿ ಪಾದೆಡು ಮುಂಗೈನಿ ಅದಕ್ಕೆ ಇಸ್ತೀರಿ ಪಾರ್ಟ್ ಬಕ್ಕ ಮಕ್ಕಳಿಗೆ ಕೊರ್ನೆ ಅಂಚ ಮತ್ತೆ ಮೇನ್ ಆದಿತ್ತೆ ಕತೆ ಬಗ್ಗೆ ಪನ್ನಡ ಈ ಕತೆ ಬರೆಯರ್ ಇನ್ಸ್ಪಿರೇಷನ್ ದಾದ ಈ ಕತೆ ಅನೀಶನ ಒಂಜಿ ಥಾಟ್ ಇತ್ತು ಗೊತ್ತಂದ್ರೆ ಒಂಜಿ ತುಳು ಸಿನಿಮಾ ಮನ್ಪೋಡು ಅರಡ ಕತೆ ಇತ್ತಂದ್ರೆ ಒಂಜಿ ಎಲ್ಲಿ ಒಂಜಿ ಕತೆ ಇತ್ತಂದ್ರೆ ಆ ಕತೆನ ಎಂಕ್ಲ ಪಂಡೇರು ಟೀಮ್ ಉಡ ಪಂಡೇರು ಇಂಚೇಂಜ್ ಒಂಜಿ ಕತೆ ಉಂಡು ಸಿನಿಮಾ ಮನ್ಪುಗ ಅಂತ ಪುದರ್ಲ ಆರೇದಿ ಇತ್ತು ನಾನು ದಸ್ಕತ್ತಂದು ಐದೋ ನಮ್ಮ ಟೀಮ್ ಉಡ ಎನ್ಮ ಜನ ಇಲ್ಲ ಎಂಕ್ಲು ಐನ್ ಕುಲುದು ಐಂದ ಅದೇ ಅರೆತ್ತ ಶೋಕ್ ಪ್ರಿಪೇರ್ ಮಂತದ್ದು ಒಂಜಿ ಕತೆ ಒಂಜಿ ರೂಪ ಬರ್ತದೆ ಐದೋಕ ನೆಟ್ ಕ್ಲೈಮ್ಯಾಕ್ಸ್ ಗೊತ್ತಂడి ಕ್ಲೈಮ್ಯಾಕ್ಸ್ ಶೂಟಿಂಗ್ ಒಂಜಿ ವಾರ ಇಪ್ಪುನಾಗಲ್ಲ ಒಂಜಿ 4 ದಿನ ಇಪ್ಪುನಾಗಲ್ಲ ಮೊದಲು ಫೈನಲ್ ಆದಿಜ್ಜಾನ ಕ್ಲೈಮ್ಯಾಕ್ಸ್ ಅಂಚನ ಇಂಚನ ಲಾಸ್ಟ್ ಒಂಜಿ 3-4 ಡೇಸ್ ಇಪ್ಪುನಾಗ ಒಂದು ಕ್ಲೈಮ್ಯಾಕ್ಸ್ ಫೈನಲ್ ಆಯ್ತು ಆ್ಯಕ್ಚುಲಿ ಅನೀಶನ್ ನಡಕ್ಕೆ ಅಂಡರ್ ಕರೆಕ್ಟ್ ಡೀಟೇಲ್ ಆದ ಪನ್ಪೇರು ಕತೆ ಬಗ್ಗೆ ಪೂರ ಅವ್ರು ನೆಕ್ಸ್ಟ್ ಬರ್ಪೇರು ಅದನ್ನು ಖಂಡಿತ ಮನೆ ಆರ್ಡ ಕೇಳ್ನೆ ಪ್ಲೀಸ್ ವೆಲ್ಕಮ್ ಅತಿತ್ತೆ ಇರ ಕತೆ ತಪನು ಅಂತಾರೆ ನಮ್ಮ ಫೈನಲ್ ಆಯ್ನಿ ಲಾಸ್ಟ್ 3 ಡೇಸ್ ಉಪ್ನಾಗ ಅಂದು ಶೂಟ್ ಮಂತಿನೇನು ರೀಶೂಟ್ ಮಂತಿನ ಉಂಡ ಒರ ಫೈನಲ್ ಓಕೆ ಇಂದ ಅದು ನೆಕ್ಸ್ಟ್ ನಮ್ಮ ಎಡಿಟಿಂಗ್ ಗೈಕ್ ನೆಕ್ಕುಲ್ನಾಗ ಏನು ಕೆಲವು ಪ್ಯಾಚ್ ವರ್ಕ್ ಮಾಡ್ದ ಕೆಲವು ಮಾತ್ರ ಸಿನಿಮಾ ಪೂನಾನೆ ಫುಲ್ ಶೂಟ್ ಆಯ್ಬೇಕು ಒಂಜಿ ಪ್ಯಾಚ್ ವರ್ಕ್ ಲೆಕ್ಕ ಕೆಲವು ಊಲನ್ನು ಕಮ್ಮಿ ತೋಜಿಂದ ಅಡಿಗೆ ದಿಂಜಾವನ ಕೆಲ ಪ್ಯಾಚ್ ವರ್ಕ್ ಎಡಿಟರ್ ಗಣೇಶ್ ಅನ್ನೋರ್ಲೇರು ಆರ್ ಎಂಕಲ್ನ ನಿರ್ಚಲ್ ಫೇಮಸ್ ಬಾರಿ ಸರ್ ಕನಸು ಮಾರಾಟಕ್ಕಿದೆ ಕನ್ನಡ ಸಿನಿಮಾ ಕನಸು ಮಾರಾಟಕ್ಕಿದೆ ದಸ್ಕತ್ ಮುಟಾರ್ ಉರಿಯೆ ಎಂಗ್ಲ ಕ್ಯಾಮರಾಮನ್ ಲಂಚಿನಿ ಎಂಗ್ಲ ಅಂತರಂಗ ಫಸ್ಟ್ ಈ ಕಿರುಚಿತ್ರದ್ದು ದಸ್ಕತ್ ಮುಟಾರ್ ಉರಿಯೆ ಕ್ಯಾಮರಾಮನ್ ಎಂಗ್ಲ ಎಡಿಟರ್ ಲಂಚಿನಿ ಮ್ಯೂಸಿಕ್ ಫಸ್ಟ್ ಡೆಬ್ಯೂ ಆರ್ನ ಸಿನಿಮಾ ಮಾತಿರತ್ತೆ ಟ್ರೈಲರ್ ತುಯಿನಾಕ್ ಟೀಸರ್ ತುಯಿನಾಕ್ ಒಂಜೆ ಪನ್ಪುನ ಡಿಒಪಿ ಏರು ಮ್ಯೂಸಿಕ್ ಏರು ಅಡೇಗೆ ಆರ್ಟಿಸ್ಟ್ ಏರು ಆರ್ಟಿಸ್ಟ್ ಏರ್ಲಕ್ಕೆ ಸತ್ಯ ಕೇದಿನವೆ ಶ್ರೀ ಮುರಳೀಲ ತುನಗ ಶಿವರಾಜ್ ಕುಮಾರ್ ಮಾತಿರ್ಲಾಕ ಬರ್ತನಗ ಡಿಒಪಿ ಯಾರು ಮ್ಯೂಸಿಕ್ ಯಾರು ಅಂತಿನಗೆ ನಮ್ಮ ಮಕ್ಳೆ ನಮ್ಮ ಸಂತೋಷ ಆಚಾರ್ಯ ಗುಂಪಾಲಾಜಿಂದ ನಮ್ಮ ಗುರಣ್ಕೆರೆ ತಪ್ಪು ಗುಂಪಾಲಾಜಿ ನಮ್ಮ ಗಣೇಶನ್ ಎಡಿಟರ್ ಆರ್ ನಮ್ಮ ಮುಲ್ಪಾದ ಕುಡ್ಲದ ಚೂರು ಕಾಸರಗೋಡು ಸೈಡ್ ಆರ್ನ ಗೊತ್ತುಂಟು ಅದ್ರಾಗ ಸಮರ್ಥನ್ ಎಸ್ ರಾವ್ ಉಂಟು ಆರ್ಲ ಆಕ್ಚುಲಿ ಬೊಂಬೆ ಇಡ್ಬೋದು ಮ್ಯೂಸಿಕ್ ದ ಬಗ್ಗೆ ಕಲ್ತ ಆರ್ನ ಫಸ್ಟ್ ಒಂದು ಸಿನಿಮಾ ಆಕ್ಚುಲಿ ಭಾರಿ ಶೋಕ್ ಮ್ಯೂಸಿಕ್ ಮಲ್ದಿರ ಸಿನಿಮಾ ಅಂತೂ ಅಲ್ಟಿ ಮಲ್ದಿರ ಆ ಜನ ವ್ಯಕ್ತಿನ ತೂನಾಗ ಈ ವ್ಯಕ್ತಿ ಈತಲ ಉಂಡ ಅಂದಾಪುಂಡು ಐಕ್ ದುಮ್ಮದಾಗ್ಲು ಬಂದಿನಿ ಒಂಜಿ ಮೋನೆ ಅಥವಾ ಒಂಜಿ ಡ್ರೆಸ್ ತೂತಿ ಏರನ್ನ ಅಲತೆ ಮನ್ಪೊಚ್ಚಿ ಭಾರಿ ಶೋಕ್ ಮ್ಯೂಸಿಕ್ ಮಂದಿರ ಆರ್ಲ ಆಕ್ಚುಲಿ ಎಂಗ್ಲ ಸಿನಿಮಾದ ಹೀರೋ ಏರ್ಂದಕ್ಕೆ ಯಾನಂದ್ ಪಂಡ ತಪ್ಪ ಗೊತ್ತಂడి ಸಿನಿಮಾದ ಹೀರೋ ಏರ್ಕೊಂಡು ಒಂಜಿ ಕತೆ ಸಿನಿಮಾದ ಹೀರೋ ಬೊಕ್ಕ ಸಿನಿಮಾದ ಹೀರೋ ಒಂಜಿ ಅನೀಶನ್ನೇ ಡೈರೆಕ್ಟರ್ ಬೊಕ್ಕ ಒಂಜಿ ಕ್ಯಾಮರಾಮನ್ ಸಂತೋಷ್ ಐದಕ್ಕ ಮ್ಯೂಸಿಕ್ ಡೈರೆಕ್ಟರ್ ಐದಕ್ಕ ಗಣೇಶ್ ನಿರ್ಚಲ್ ಎಡಿಟರ್ ಅಕ್ಲೆ ಹೀರೋ ನಕಲ್ 4 ಜನ ಪೂಜಾರಿ ಅರ್ನ ಬಗ್ಗೆ ಪನ್ನಂಡ ಆರ್ಲೊಂದು ಜಡ್ಡೆ ಕ್ಯಾಪ್ ಮಂದಿರ ನಮ್ಮ ಸಿನಿಮಾದ ನಾಯಕಿ ನಟಿ ನಿಕ್ಲ ಪಾತ್ರದಾದ ಪನ್ಪುಂಡು ಈ ಮೂವಿಗೆ ನಿಕ್ಲ ಕ್ಯಾರೆಕ್ಟರ್ದ ಬಗ್ಗೆ ಎಂಕ್ಲೇಕ್ ಪನ್ಲೆ ಒಂದು ಒಂಜಿ ನೈಜ ಘಟನೆ ಆಧಾರಿತ ಸಿನಿಮಾ ಪಂಡ ಎತ್ತೋ ವರ್ಷದ್ದು ದುಮ್ಮು ನಡತಿನ ಘಟನೆ ಕಲ್ಪನೆ ಆಧಾರಿತ ಚಿತ್ರ ಕಲ್ಪನೆ ಆಧಾರಿತ ನಿಜವಾದ ಅಂಚಿನ ನಡತದು ಅವು ನಡತದು ಎಂಕಲ್ನ ಸಿನಿಮಾಡು ಮಾತ್ರ ಒಂಜಿ ಊರುಡು ಕೇಪಲ ಪಲ್ಕೆ ಎಂಕಲ್ನ ಸಿನಿಮಾದ ಊರ್ದ ಬುದಾರು ಆ ಊರುಡು ಮಾತ್ರ ನಡಪನೆ ಅಂಚಿನ ಕೇತೋ ಹಲ್ಲಿ ನಡತಿನ ಅಂಚಿನ ಒಂದು ಘಟನೆ
ಇಂದು ಕತೆ ಆಯ್ತಾ ಅಂಚಾದಿ ಪುನಗ ಆಯ್ತ ಪಾತ್ರೋಲು ಆ ಹಳ್ಳಿಗೆ ಸಂಬಂಧಪಟ್ಟಿನ ಪಾತ್ರೋಲು ಹಳ್ಳಿದ ಆಕಲು ಏರುಳ್ಳೇರು ಆಕಲು ಹಿಂದೂ ಆಡು ಮುಸ್ಲಿಂ ಆಡು ಕ್ರಿಶ್ಚಿಯನ್ ಆಡು ಪೂರೆಲ್ಲ ಉಳ್ಳೇರು ಅನ್ನ ಒಂಜಿ ಊರುಡು ಐಟು ಒಂಜಿ ಪಾತ್ರೋಲನೇ ದೇಯ್ದು ನಾತೆ ಮಾತೆರನ್ನ ಮಾತ ಊರ್ದಾಕ್ಲಿನ ಒಟ್ಟು ಪಾಡ್ರೆ ಅಬ್ಜತ್ತೆ ಕೆಲವರನ್ನು ಒಟ್ಟು ಪಾಡ್ದು ಕೆಲವರನ್ನು ಮಂತದ್ದು ಆ ಊರ್ದಾಕ್ಲು ಎಂಕಲ್ ಆತೀನಿ ಎಂಕಲ್ನ ಪಾತ್ರ ಎಂಜಿನ ಮಂಡೆ ಆನಂಜಿ ಊರ್ದಾಯಿ ಪನ್ನೀರ್ ಪೂರ ಅಂಚೆ ಪಂಡ್ರಿಗೆ ಜೀರ್ಣ ಊರ್ದ ಸಾರಿ ಈರ್ನ ಜಿಲ್ಲು ಇಲ್ಲದ ಒಂಚಿ ಪುಂಜೋನ ಅಂಚೆನೆ ನಾ ಲೀಡ್ ಬರ್ತೀನಿ ಯಾನ್ ಶೇಖರ್ ಪಂಡದು ಐದೊಕ್ಕ ಸೆಕೆಂಡ್ ಲೀಡ್ ಮಲ್ತಿನಾರು ಮೋಹನ್ ಶೇನಿ ಪಂಡದು ಕನ್ನಡ ತುಳು ಮಲಯಾಳಂ ಆಕ್ಟ್ ಮಲ್ದಿರಾರು ಆ್ಯಕ್ಚುಲಿ ನೀ ಬರೋಡಿತ್ತಿನಾರೆ ಬರ್ರಾಯ್ ಆರು ಕೇಶವ ಪನ್ನ ಕ್ಯಾರೆಕ್ಟರ್ ಮಲ್ದಿರು ಓಕೆ ಆರ್ನ ಅಮ್ಮನ ಕ್ಯಾರೆಕ್ಟರ್ ಬೇರೆ ಮಲ್ದಿರು ಕೇಶವನ ಅಮ್ಮನ ಕ್ಯಾರೆಕ್ಟರ್ ಐದೊಕ್ಕೋರಿ ಬಾಡು ಪಂಡದು ನಮ್ಮ ನೀರಜ್ ನಮ್ಮ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಆ್ಯಕ್ಚುಲಿ ಕತೆ ಪುರ ಬಿಲ್ಡ್ ಬರ್ ಮಂತವ್ರು ಹಾಕಲಿ ಆರ್ ನೀರಜ್ ಬಂದು ಆರ್ ಫಸ್ಟ್ ಟೈಮ್ ಆ್ಯಕ್ಟ್ ಮಂತ್ ಗೊತ್ತಂಡೆ ಆ್ಯಕ್ಚುಲಿ ಆರೇನು ತೂನಾಗಿರೇನು ಆರ್ ಆ್ಯಕ್ಟ್ ಮಂತ್ ಆರೇ ಡೈರೆಕ್ಷನ್ ಮಲ್ದಿರು ವೆಬ್ ಸೀರೀಸ್ ಮಾಯಡ್ ಒಂದು ವೆಬ್ ಕರಂಜಿ ಅವು ಮುಕ್ಳೊಂದು ಎನ್ಮಜಂತ ಟೀಮ್ ಉಂಡದೆ ಯಾಂತ ಮೇರು ಉಲ್ಲೇರನ್ ಪುಗಾರ್ನ ಎತ್ತು ಬಿಡ್ಲೆ ಎನ್ಮಜಂತ ಟೀಮು ಎಡ್ಡ ಜವಣೀರು ಅಕುಲ್ಡ ಪವರ್ಫುಲ್ ಕತೆ ಉಂಡು ವಿಷಯ ಉಂಡು ಇಂಚ ಮನ್ಪೋಡನ್ನು ಗೊತ್ತುಂಡು ಪೂರ ಗೊತ್ತುಂಡು ಆಂಡ ಒಂಜಿ ಅಕಲ್ನ ಮಲ್ಲ ಗುಣೇಂಜನ ಗೊತ್ತುಂಡು ತಾಳ್ಮೆ ಒರಿಯಾಗ್ಲ ಕೋಪ ಅರ್ಬಿಸಿ ಇಂದಿತ್ತೆ ಪಂಡತೆ ನೀರಜ್ ಆಯನ ಅರ್ನ ಒಂಜಿ ಸಿನಿಮಾಡು ನೆಟ್ ಮಾಯೆ ಸೀರಿಯಲ್ದಿ ఆయన ಮಂತಿ ಇತ್ತೆ ಭಾರಿ ತಾಳ್ಮೆದ ಮನುಷ್ಯ ಲಾಸ್ಟ್ ಒಂಜಿ ದಿನ ಬ್ಲಾಸ್ಟ್ ಆಯ್ನ ಇಂಚಿನ ಖಾಲಿ ಇತ್ತಿ ಯಾನ್ ಇಂಚಿನ ಪಂಡೆ ಎರಡು ಆತೇನು ಮಂತಂಡೆ ಯಾವ ಬೇತದಾಲ ಪಾತೆರೆ ಬೊಚ್ಚಿ ಗೊತ್ತಾಂಡೆ ಪೋಯ್ನಿ ಆತಿ ಐಟ್ಟ ಅರ್ಥ ಮಂತನು ನಮ್ಮ ಅವು ಬ್ಲಾಸ್ಟ್ ಆಂಡೆ ಎಂಚಾವು ಅಂಚ ಎಡ್ಡೆ ಜವನೀರು ಪೂರ ಹೆಂಗೆ ಭಾರಿ ಕುಸಿತ ಟೀಮು ವೇನೋಡ್ದ ಜವನೀರು ಬಂದು ಒಂಜಿ ಭಾರಿ ಕುಸಿತ ಟೀಮು ಇಂಚಿ ಮಾತೆಕ್ಲ ಒಟ್ಟಿಗೆ ಉಳ್ಳೇರು ಮಾತೆಲ್ಲ ಒಗ್ಗಟ್ಟು ಉಳ್ಳೇರು ಬೊಕ ಪೂರ ಇವಾಗ ಕತ್ತಲೆಗೆ ಹಾಕಲ್ನಕ್ಲ ಚರ್ಚೆ ಇರಲುಂಡು ಬೀರ ಗಲಾಟೆ ಇರಲುಂಡು ಅಂದು ಈ ಪಾಯ ಕುಲ್ಲಿ ಅಂಚೆ ಪೂರ ಇರಂಡು ಶೂಟಿಂಗ್ ಸೆಟ್ಟಡ್ ಕೋಪ ಬೈದಿನ ದಾದಲ ಆವೊಂದಿಜ್ಜಿ ಮಾರಿ ಅಂಚದಾಲ ಎಕ್ಸ್ಪೀರಿಯನ್ಸ್ ಉಂಡ ಇರ್ನ ಇತ್ತ ಟೈಮ್ದ ಮೂವಿ ಪೂರ ಒಂಜಿ ಕಡೆ ಲಂಚ ಫೀಲ್ ಆತ್ ನಿಜ ಇತ್ತ ಟೈಮ್ ದಂದತ್ತು ಈ ಮೂವಿ ಆತಿಜಿ ಈ ಮೂವಿ ಆತಿಜಿ ಒಂಜಿ ಸಲಲ ಈರೆಗ್ ಭಾರಿ ಕಮ್ಮಿ ಅದೇ ಬಟ್ ರಡ್ಡು ಜನ ಬಾರಿ ಒಂಜಿ ಎಂಕ್ಲೆಗ್ ಏನೇ ಕಂಫರ್ಟೇಬಲ್ ಇತ್ತಾರೆ ಮಾತೆಲ್ಲ ಮಕ್ಕಳು ರಡ್ಡು ಜನ ಮಾತು ಬೈ ಮಾತ ಕಲಾವಿದೆ ಅಲ್ಲ ಬೊಕ್ಕ ಎಂಕ್ ಎಂಚಿನ ಮನ್ನಾಗ ವಿಷಯ ಇಂದ ಮನ್ನಾಗ ಯಾನಂತೆ ಕಾಮಿಡಿಗೆ ಫೇವರ್ ಆದಪ್ಪನೇ ಏನು ಸೀರಿಯಸ್ ಕ್ಯಾರೆಕ್ಟರ್ ಮಂತ ಅನ್ನಲ್ಲ ಎಂಗೆ ಕಾಮಿಡಿಗೆ ಅಂತ ಫೇವರ್ ಆಯ್ರೆ ಭಾರಿ ಇಷ್ಟ ಎಂಗೆ ಈ ಕತೆತ್ತ ವಿಷಯ ಗೊತ್ತಿದ್ದಾನು ಸುರುತ ಅನಿಪೋನಾಗ ಯಾನಂತೆ ಕಾಮಿಡಿ ಮಂತೆ ಮೇರು ಅನೀಶ್ ಬತ್ತೇರು ತಿಮ್ಮನ್ನ ಕಾಮಿಡಿ ಅಂತೆ ಅಲ್ಪ ಬೊರ್ಚ ಅತ್ತೆ ಬಂಡೇರಿ ಅಂಡ್ ಅಥವಾ ಎಡ್ಡೆ ಜನಕ್ಲೆಗ್ ಕತೆ ಅಂಚ ಉಂಡು ಬೊಕ್ಕ ರಡ್ಡು ದಿನ ಆಯ್ಕೋ ಶೂಟಿಂಗ್ ಆಯ್ಕಂಗು ಅಂದ ಜನ ಒಂದು ಇಂಚ ಉಂಡು ಲೈವ್ ಕಾಮಿಡಿ ತಿಕ್ಕುಜಿಂದ ಏರ್ ಬಂಡಿ ಅದು ಕಾಮಿಡಿ ಉಂಟು ಅಂದ ಅವ್ನ ನ್ಯಾಚುರಲ್ ಕೊಂಜಿಲ ನಮಕ್ ಹಿಂಟಲ ಬುಡ್ದು ಮಾತಾಡಬೇಕೇನು ಟ್ರೈಲರ್ ಕಾಮಿಡಿ ಕೆಲವರು ಕಾಮಿಡಿ ಇಪ್ಪಂದು ಕತೆ ನಿಪ್ಪಂದು ಖಂಡಿತವಾದ ಕಾಮಿಡಿ ಉಂಡು ಲವ್ ಉಂಡು ಸಂಘರ್ಷ ಉಂಡು ದುಃಖ ಬುಲಿಪ್ಪರ್ ಉಂಡು ಮಾತ್ರ ಒಂಜಿ ಫುಲ್ ಪ್ಯಾಕೇಜ್ ಸಿನಿಮಾ ಒಂಜಿ ಎಂಟರ್ಟೈನ್ಮೆಂಟ್ ಖಂಡಿತವಾದ್ರು ದಸ್ಕತ್ ಕಾಮಿಡಿ ಬಣ್ಣಗ ಇರ್ನ ಬರ್ತೇ ಅಂದ ಮರಳು ಗುದ್ದಲಿ ಕಾಮಿಡಿ ಆಯ್ತು ಐಕಂದು ಕ್ರಿಯೇಟ್ ಮಂತನಂಚಿನ ಕಾಮಿಡಿ ಆಯ್ತು ಆ ಸನ್ನಿವೇಶಕ್ಕೂ ತಕ್ಕಂತ ಕಾಮಿಡಿ ಸಿಚುವೇಶನ್ ದಸ್ಕತ್ ಪಂದು ಪುದರ್ದಿಯರಿ ಕಾರಣದಾದ ದಸ್ಕತ್ ಆ್ಯಕ್ಚುಲಿ ಅವು ಅನಿಶಾನಾಗ ಬೈನ ಥಾಟ್ ಕತೆ ಆರಡಿತ್ತಂಡು ಕತೆ ಎಂಗ್ಲು ಮಲ್ತೊಂದಿತ್ತೆ ಇಂಚ ಕತೆ ಬಂದದ್ದು ಅವು ಪಂಡೈತೆ ಎಂಗ್ಲ ಸಿನಿಮಾಡು ಮಾತಲ ಉಂಡು ಪಂಡೆ ಲವ್ ಮೋಕೆ ಸಂಘರ್ಷ ಮಾತಲ ಉಂಡು ಆತ ಇಪ್ಪನ ಒಂಜಿ ಊರು ಕೇಪ್ಲ ಪಲ್ಕೆ ಪನ್ಪನ ಊರು ದಸ್ಕತ್ ಅಂದು ಪಂಡ ದಾದಿ ಗೊತ್ತುಂಡೆ ಇತ್ತೆ ನಮ್ಮ ಒಂಜಿ ಪ್ರಪಂಚ ಅಂತ ಪನ್ಪ ಮಸ್ತ್ ಜನ ಉಲ್ಲ ನಮ್ಮ ಎತ್ತೋ ಕೋಟಿ ಜೀವರಾಶಿಲು ಮಾತ ಜೀವರಾಶಿಲು ಅಕ್ಲಾಕ್ಲ ನಂಜಿ ದಸ್ಕತ್ ಉಂಟು ಮಾತನ ದಸ್ಕತ್ಲ ಡಿಫ್ರೆಂಟ್ ಎನ್ನ ದಸ್ಕತ್ ಒಂಜಿ ಬೇತಿ ಮೇರೆ ದಸ್ಕತ್ ಬೇತ ಮಾತ ದಸ್ಕತ್ ಒಂಜಿ ಡಿಫ್ರೆಂಟ್ ಆದಿಪ್ಪು ಈ ಸಿನಿಮಾಡ್ ಲಂಚೆನೆ ಒಂಜಿ ದಸ್ಕತ್ ಉಂಡು ಐಟ್ ಆರ್ನ ದಸ್ಕತ್ ಆದಿಪ್ಪಿ ಮೇರೆ ದಸ್ಕತ್ ಆದಿಪ್ಪಿ ಎನ್ನ ಮಾತ ಡಿಫ್ರೆಂಟ್ ಐನ ದಸ್ಕತ್ ಈ ದಸ್ಕತ್ ಮಾತಲ ಉಂಡು ಇತ್ತೆ ಐಕೋಸ್ಕರ ನಿಕುಲಿತೆ ದಸ್ಕತ್ ಬಂದು ಐಕೊಂಚಿ ಪುದರ್ದಿಯರೆ ಎಡ್ಡೆಂಡು ಪುದರ್ ತುಕ ಪೂರೆನ ಮನಸ್ಸಿಡ್ಲ ದಸ್ಕತ್ ಆದೆ ಒರಿಯಡ್ ಆಲ್ರೆಡಿ ಟ್ರೈಲರ್ ಎಂಜ ಫುಲ್ ಅದ್ದೂರಿ ಅದು ಲಾಂಚ್ ಮಂತ್ ಆಲ್ರೆಡಿ ದಸ್ಕತ್ ಬೂರ್ದ ಆತುಂಡು ನನ್ನ ರಿಲೀಸ್ ಆಯ್ಬೊಕ್ಕ ತೂಡು ಇದು ಎಂಕ್ಲೆಗ್ ಇರ್ನ ಪಾತ್ರದ ಬಗ್ಗೆ ದಪ್ಪಣ ಇರೊಂಜಿ ಏತ್ ಪ್ರಿಪರೇಷನ್ ಮಂತದಾರ ಇರ್ನ ಪಾತ್ರದ ಐತ ಬಗ್ಗೆ ಒಂಜಿ ಇತ್ತು ಪಾತ್ರ
ಆಕ್ಚುಲಿ ದಸ್ಕತ್ ಸಿನಿಮಾ ಕತೆ ಮನ್ಪನಾಗ ಹೆಂಗೆ ಗೊತ್ತಿತ್ತು ಶೇಖರೆ ಪಂಡದಾದ ಆಯನ ಕ್ಯಾರೆಕ್ಟರ್ ದಾದ ಆಯನ ದಿನಚರಿ ದಾದ ಎಂಚಿಫ್ ಓಲಿ ಶೇಖರೆ ಪಂಡ ಒಂಜಿ ಅಪ್ಪಟ ಒಂಜಿ ತುಳುನಾಡ್ದ ತುಳುವೆ ಓಕೆ ಶೇಖರೆ ಆ್ಯಕ್ಚುಲಿ ಆ ಶೇಖರೆ ಪನ್ನ ಪಾತ್ರ ಏನು ಪೋಸಿದು ಇಂಚನೆ ಬೋದು ಮನ್ ಪರಾತಿಜಿ ಯಾಕೆ ನಮ್ಮ ಪರಾತಿಜಿ ಒಂಜಿ 2-3 ತಿಂಗಳು ತುಂಬೆ ಪ್ರಿಪೇರ್ ಆವಡಿತ್ತು ನನಗೆ ಬಂದಿತ್ತು ರೀ ಇಂಚ ಆವಡು ಕಪ್ಪ ಆವಡು ಅಂಚ ಪ್ರಮಾಣ ಬೊಕ್ಕ ಕುಜಲ್ ಆ್ಯಕ್ಚುಲಿ ನಾನು 2015 ಕುಜಲ್ ಬಿಡ್ತೆ ಏನು ಜೂಯಿಸ್ಡ್ ಬೇಲೆ ಮಂತೊಂದಿಪ್ಪ ಜಿಮ್ ವರ್ಕ್ ಮಂತೊಂದಿಪ್ಪ ನಾನು ಕುಜಲ್ ಬಿಡ್ತೆ ಆತನಾಗ ಸುದೀಪ್ನ ಹೆಬ್ಬುಲಿ ಬತ್ತಿತ್ತು ಮತ್ತೆ ಅತನಾಗ ಬಿಡ್ದಿತ್ತೆ ಐದಕ್ಕೆ ಹೆಂಗ್ಲು ಬರೋ ಟೀಮ್ ಕಟ್ಟಿತ್ತೆ ಅನಿಶಾಣಕ್ಕೆ ಬರೋ ತಿಕ್ಕಿರತ್ತೆ ಐದಕ್ಕೆ ಅನಿಶಾಣ ಇನ್ನ ಕುಜಲ್ ಅಂಚೆನಿ ಇಪ್ಪಡು ಪಣ ಅಂತೆ ಯಾಕೆ ಏಪ ದಿನ ಬರ್ಪುಂಡು ಕಾತೊಂದಿತ್ತೆ ಬಟ್ ಒಂಜಿ ದಿನ ಬರ್ತನ ದಸ್ಕತ್ ಓಕೆ ಐದಕ್ಕೆ ಅನಿಶಾಣ ಬಂದಿತ್ತೇರಿ ಕಪ್ಪ ಅವಡು ಅದಕ್ಕೆ ಬಚ್ಚಿರೆ ಬುಲ್ ಬರುತ್ತೆ ನೋಡು ನಾನು 2 ತಿಂಗಳು ಪಿರಾಣಿ ಬಚ್ಚಿರೆ ಹೋಲ್ ತಿಂಡ ಶುರು ಮಂತಿತ್ತೆ ಕೂಲಿ ಬರೋ ಕೆಂಪಾಯ್ತು ಗೊತ್ತಾನದೆ ಓಕೆ ಐದು ಕಪ್ಪ ಓಡ್ ಬಂದಿರ್ತೀರಿ ನಾನು ಕಪ್ಪ ಓಡ್ ಬಣ್ಣ ನಾನು ಇಲ್ಲಡು ಫಸ್ಟ್ ದೊಂಬೂಡು ಜೆಪ್ಪಾರು ಸುರು ಮಂತೆ ದೊಂಬೂಡು ಜೈದೆ ಇಂಚ ಪೂರ ಚಡ್ಡಿಡು ಜೈದೆ ಅಮ್ಮ ಬತ್ತೇರು ಬೇರೆ ಬರ್ದು ಚಡ್ಡಿ ಬರ್ದೆ ಅಮ್ಮ ಬತ್ತೇರು ಬೇರೆ ಬರ್ದು ಅದು ಇದ ದೊಂಬೂಡು ಜೈದು ನಾರಿ ಮಂಡಿ ಪಿಕ್ಚರ್ಗೆ ಇಂಚಿನ ಮಾಸ ಬರೋ ಬೇವು ನಿಮ್ಮ ಏರು ಬಂತೀನಿ ಮೇ ದೊಂಬೂಡು ಜೆಪ್ಪಾರ ನಮ್ಮ ನೆರೊಂದುಲ್ಲೇರು ಐದಕ್ಕೆ ಇಜ್ಜೋ ಪಿಕ್ಚರ್ಗೆ ಕಪ್ಪ ಅವ್ರು ಬಂತೇರು ಅಂಚೆ ಇಂಚನೆ ಐದಕ್ಕೆ ಮನದಲ್ಲಿ ಕೂಡ ಬನ್ನ ಕೂಡ ಜೈದೆ ಐಕ್ ಬೋಗುಲ ಮಜ್ಜಿ ಮೀನಿ ಇಜ್ಜ ಮಾರೆ ಪೂಜಾರ ಮೀನಿ ಪೂಜೋಲೆ ಆತ ಕಪ್ಪ ಅವರನ್ನ ಐದಕ್ಕೆ ಇಲ್ಲರ ಜೊತೆಜಿ ಪ್ರೊಡಕ್ಷನ್ ಬತ್ ಜೊತೆ ಅಲ್ಪ ಜೋರು ಕಪ್ಪನ ಐದಕ್ಕೆ ಕುಡ್ಲಾ ಬತ್ತೆ ಐದು ಚೂರು ವೆಯ್ಟ್ ಒಂಚೂರು ಜಾಸ್ತಿ ಆವಡಿತ್ತು ನಾನು ಐದಕ್ಕೆ ಒಂಚು 10 kg ವೆಯ್ಟ್ಲ ಜಾಸ್ತಿ ಮಂತೆ ಜಿಮ್ ಪಾರ ಸುರು ಮಂತದ ಬ್ರಾಂಡ್ ಐದಕ್ಕೆ ತಣ್ಣೀರು ಬಾಯಿ ಬೀಚ್ ಉಳ್ಳತಿ ಪೂರ ಎಣ್ಣೆ ಬರ ಪೂಜನ ಪೋಪುನ ಅಲ್ಪ ಜೆಪ್ಪುನ ಏರ್ಲ ಬರ ನಡೆಪೋದು ಜೆಪ್ಪುನ ಓಕೆ ಒಂಜಿ ದಿನ ಸಂಡೆ ಏರ್ಲ ಬರ್ರ ಬಲ್ಲಿ ಬಂದು ತಣ್ಣೀರು ಬಾಯಿ ಒಂಜು ಬರೀ ಇಟ್ಬೋದು ಜೈದೇವಿ ಜೈದೆ 2 ಜನ ಆನೆ ಕಣ್ಣು ಮುಚ್ಚಿದ ಜೆಪ್ಪುಡದೆ ಇಂಚ ನೀರ್ದ ಬಾಟ್ಲಿ ಇದು ಇಂಚ ಕುಂಟುಬಾರ್ದು ಕಣ್ಣು ಜೈದೆ ಒಂಜಿ ದಾದನ ಆಂಜಿಲೆ ಕಾಪುಡು ಗೊತ್ತಂడి 2 ಜನ ಲವರ್ಸ್ నాకు ನಿಂಚ ಬತ್ ನಿಲ್ಕೊನು పోతుండా ಅಂತ ಅಟ್ಲ ನಾಡೊಂದು ಐದು ನಿಂಚ ಸೈಡ್ ಒಂಜಿ ಎಡ್ಡೆ ಜಾಗುಂಡ ತುಕ್ಕನ್ ಇನ್ನರ್ ಫಿಲ್ಪನ వచ్చి అట్లా నువ్వు పోతుందన్న అట్ల ಬೇಲೆಗೆ ಸಾದಿಗೆ ಸುಲಭಾಪು నువ్వు జీవ అవుతుందండ అది ఏ ಗೊತ್ತಿಜ್ಜಿ ಅದು ಎಂಕಲ್ ಪಂಡಿನಿ ಎಂಕಲ್ ಅರ್ನ ಅನುಭವನಾರು ಪಂಡಿನಿ ಕಪ್ಪು ಬ್ರಾಂಡ್ ಅದಕ್ಕೆ ಲಾಸ್ಟ್ ಇದು ಗಡ್ಡ ತೆಪ್ಪನಾಗ ಆಂಡೆ ಇತ್ತೆ ಶೂರು ಓಕೆ ಫೈನ್ ಇತ್ತೆ ಒಂಚೂರು ಮನ್ಪೋಲಿ ಅದಕ್ಕೆ ಕಂಪ್ಲೀಟ್ ಶೇಖರ್ ಆವಡತ್ತೆ ಅನ್ಶನ್ ಕಂಪ್ಲೀಟ್ ಶೇಖರ್ ಆವಡಿ ಶೇಖರ್ ಲೆಕ್ಕ ನಿಪ್ಪಡು ಬಟ್ ಏರಿಲ್ಲ ಧೈರ್ಯ ಇತ್ತು ಜನ ಕ್ಯಾರೆಕ್ಟರ್ ಮಾಲ್ಪೆ ಎಂಗ್ಲ ಟೀಮ್ ಜನ್ಮ ಜನಕ್ಕೆ ಧೈರ್ಯ ಇತ್ತು ಆ್ಯಕ್ಚುಲಿ ಧೈರ್ಯ ಇಜ್ಜನ ವಿಶ್ವನಾಗ ಆ್ಯಕ್ಚುಲಿ ಯಾರು ಆಂಗಿ ಕಮ್ದಾರ ಒಂದು ನಾಡ ಬಂದಿತ್ತು ಆ್ಯಕ್ಟಿಂಗ್ ಕಲ್ಪದ ಕೊರ್ರ ಬಲ್ಲೆ ಒಂಜಿ ದಿನ ಬತ್ತೇರು ಎಂಕ್ಲ ನೀರಾಜಿಂದು ಬಾಡು ಕ್ಯಾರೆಕ್ಟರ್ ಮಾಡ್ತೀನಿ ಬತ್ತೇರು ಇಂಚ ಅಂತ ಪಂಡೇರು ಆ ಕತೆ ನಿಕ್ಲು ಪನೊಂದೆಪ್ಪುಡು ಅದಕ್ಕೆ ಎಂಕ್ಲ ಕಥೆನೇ ಐನು ರೆಕಾರ್ಡಿಂಗ್ ಮಂತ ಇಂಗ್ಲ ಪೆರಾಡಿದಲ್ಲಿ ಪೊಂಜಿ ಕಲ್ಲುಂಡು ಗೊತ್ತಾನೆ ಮಲ್ಲ ಪಾದೆಗಲ್ ಅಡೆ ಓಪನ ಬಯ್ಯನ ಪೋದು ಅಲ್ಪ ಹೋದು ಕತೆ ಪನ್ಪನ ಎನ್ನ ಬದರ್ ಶೇಖರೆ ಎನ್ನ ಮೇರ್ತನಿ ಎಂಗ್ಲ ಊರು ಕೇಪ್ಲ ಬಲ್ಕೆ ಇಂಚ ಪನ್ಪನ ಅವು ಇದ್ದೆಲ್ಲ ಉಂಡು ರೆಕಾರ್ಡಿಂಗ್ 4 ರೆಕಾರ್ಡಿಂಗ್ ಒಂದು 30 ನಿಮಿಷದುಂಡು ಐನು ಡೈಲಿ ಕೇನು ರಾತ್ರಿ ಜೆಪ್ಪುನಾಗ ಎನ್ನ ಬದರ್ ಶೇಖರೆ ಎನ್ನ ಮೇರ್ತನಿ ಐನೆ ಕೇನು ಕಡೆಗೆ ಜೆಪ್ಪು ಅವು ಕೇನ್ ದಾದ ಅನ್ಗೋತಂಡಿ ಶೇಖರೆ ಇಂಚ ಎಡಗ ನಡಪುನ ಶೈಲಿ ಪುರ ಒಂಚೂರು ಚೇಂಜ್ ಅವು ಇಂಚ ಸಾಲ್ ಪಾಡನೂರ ಪೋಪುನ ಅಂದಾನ ಇರ್ದಕ್ಕ ಶೂಟಿಂಗ್ ಹೆಂಗೆ ಆ್ಯಕ್ಚುಲಿ ಯಾನು ಶೂಟಿಂಗ್ ಮುಗ್ಗಿನೇ ಮುಟ್ಟಲ್ಲ ಹೆಂಗೆ ಗೊತ್ತೇ ಆತಿಜಿ ಆನೆ ಮಲ್ದೆ ನಾ ಈ ಕ್ಯಾರೆಕ್ಟರ್ ಅಂತ ಆ್ಯಕ್ಚುಲಿ ಇತ್ತೆ ಒಂದು ಔಟ್ಪುಟ್ ತೂನ ಒಂಜಿ ಖುಷಿ ಅಪ್ಪ ನಾ ದಾದನ ಒಂಜಿ ಮಲ್ತೀನಿ ದಾದನ ಒಂಜಿ ಸಾರ್ಥಕ ರಿಕವರಿ ಪರದಾಲ ಮಲ್ದಿ ಫೇಶಿಯಲ್ ಪರದಾಲ ಮಲ್ದಿ ಕೂಲಿ ಇರೋದೆಕ್ಕಾರ ಹೋಯಿ ಬೆದ್ರಡು ಒಂಜಿ ಡೆಂಟಿಸ್ಟ್ ಉಳ್ಳೆ ಅಡೆ ಪೋದಿತ್ತೆ ಕೂಲ್ ದೆಕ್ಕರ ಶೂಟಿಂಗ್ ಬರ ಮುಗ್ಗಿಂದು ಹೆಂಗೆ ಪ್ರೋಗ್ರಾಮ್ ಕೊಡತ್ತೆ ನಾನು ಹೋಸ್ಟ್ ಬರ ಓಲ ಪೋಂದಿತ್ತಿದ್ದೆ ಆ ಟೈಮ್ ಒಂಜಿ 4 ತಿಂಗಳು ವೈಕ್ಲ್ ಇಜ್ಜ ಪನಗ ಹೋಸ್ಟ್ ಇಜ್ಜಿ ಪ್ರೋಗ್ರಾಮ್ ಇಜ್ಜಿ ಹೋಸ್ಟ್ ಬೋಣ ಹೆಂಗೆ ಕೂಲ್ ದೆಕ್ಕೊಡೆ ಅಂಚ ಡೆಂಟಿಸ್ಟ್ ನಡೆ ಪೋದಿತ್ತೆ ಆರು ಪೋನೇ ಬೆಚ್ಚ ತೂದು ಇಂಚ ಕ್ಲಿಪ್ ಪುರ ಪಾಡ್ಯರು ಪೊಂಜೋ ಬತ್ತೇರು ಡಾಕ್ಟರ್ ಮದ್ಮೆ ಉಂಡಾಗ ಎಂಡಿರು 10 ವರ್ಷ ಆನಂದತೆ ತಿಂಡುದು ಎಂಡಿರು ಇಜ್ಜಿ ಬಂದೆ ಪಾತಿರಬ್ದಿದ್ದು ಅದಕ್ಕೆ ಲಾಸ್ಟ್ ದೆಕ್ಕದು ಅಂತ ಹೇಳ್ತಾನೆ ದೆತ್ತದ್ದು ಬಂಡೇರು ಒಂದು ದಾಯಿ ಇಂಚ ನಿಕ್ಲಿ ಚೂರು ಅರ್ಥ ಪೂಜ ಬಚ್ಚಿರೋಳು ತಿಂಡ್ರವಲ್ಲಿ ಅಂಚಂಜನೆ ಏರಿ ಅದಕ್ಕೆ ಮಂಡ್ರೆ ಇಜ್ಜಿ ಮೇಡಮ್ ಒಂದು ಯಾನ್ ಮೊಬೈಲ್ ದೆತ್ತದು ಅರ್ಧ ಕಾರ್ಯ ಗೊತ್ತ ನೀರೇ ಓಲಾ ತೂತು ಇರಿ ಆ್ಯಂಕರಿಂಗ್ ಮನ್ ಪೊರತ್ತೆ ಅಂದು ಉಂದಾಯ ಸಿನಿಮಾ ಇಂಚ ಸಿನಿಮಾ ಅಂತ ಒಂದು ದಸ್ಕತ್ ಅಂತ ಐದು ಗಾರ ಸಮಾಧಾನ ಅದ ಬಾರಿ ಶೋಕ್ ಬಕ್ಕ ದೆಕ್ಕಿ ಕಾಸ್ಟಿಂಗ್ ಪೂರ ಇಂಚಾಂಡ್ ಕಾಸ್ಟಿಂಗ್ ಅವು ಒಂಜಿ 4 ಜನ ಎಂಕ್ಲೆ ಗೊತ್ತಿತ್ತು 3 ಜನ ಎಂಕ್ಲೆ ಇತ್ತನು ಎನ್ನ ಕ್ಯಾರೆಕ್ಟರ್ ಬೊಕ್ಕ ಬಾಡು ಕೇಶವ ಇತ್ತನು ಬೊಕ್ಕ ದೀರು ನಮ್ಮನ ದೀರು ಇರುತ್ತೆ ದೀರು ಹತ್ತು ದೀಪನ ಕ್ಯಾರೆಕ್ಟರ್
ನಮ್ಮ ಮಿಥುನ್ ಮಲ್ದಿನಿ ಆ್ಯಕ್ಚುಲಿ ಆ ಕ್ಯಾಟ್ರಿಂಗ್ ಮಸ್ತ್ ನಾಡೋ ಒಂದಿತ್ತ ಏರು ಆ್ಯಕ್ಚುಲಿ ಅನಿಶಾನೆಲ್ಲ ನೀರಾಜ್లో ನಿನ್ನ ವೇನೋಡು ಪೋಂದಿಪ್ನಾಗ ಅವ್ರಿಗೆ ಹುಡುಗೆ ಪೋಂದುಲ್ಲೆಗೆ ಬಲ್ತೊಂದು ಅನಿಶಾನೆ ತೂದು ಆಯಾ ಒಂದು ತೂನಾಗ ವೇನೋಡು ಪೊಲೀಸ್ ತರುಲಿಲ್ಲ ಹರೀಶನ್ನೇ ಅಂತ ಆರು ನಮಗೆ ಬಕ್ಕ ಹರೀಶನ್ನ ಕಾಲ್ ಮಂತದ ಇಂಚೆಂಚನ್ನ ನೀರ ಮಗ ನಂಗೆ ಕ್ಯಾರೆಕ್ಟರ್ ಮನ್ಪ ಕ್ಯಾನ್ ಲೆಪ್ಪದ ಆಡ ಬರ ಪಾತ್ರ ನಾ ಇಲ್ಲ ಮನ್ಪೆ ಅಂತ ಬಂದೆ ಆಯಿನ ಒಲೆ ಬಕ್ಕ ಮಕ್ಕಳ ಕ್ಯಾರೆಕ್ಟರ್ ಪುರ ಅನಿಶನ್ನಾಗ ಮಂಡೇಡಿತ್ತೇನೆ ಇಂಬೇರ್ನ ಮಂಡೇಡಿತ್ತು ಆರ್ನ ಮಂಡೇಡಿತ್ತು ನಾರಿಗೆ ಅವು ಕ್ಯಾರೆಕ್ಟರ್ ಮನ್ಪೋಡು ಮೇರೆ ಕ್ಯಾರೆಕ್ಟರ್ ಮನ್ಪೋಡು ఒక హీరోయిన్ ಒಂಚೂರು ఉందిತ್ತು నేర్న మన్పోను మంద ఐదో కార్లో ನಮ್ಮ ಭವ್ಯ ಪೂಜಾರಿಗೆ ಸೆಲೆಕ್ಟ್ ಆಯಿರು ఒక దీపక్ అన్నే ఒక భగవాన్ ఒక చిత్రలేఖ పండుది అక్కలు ಒಂಜಿ ಅದ್ಭುತమైన ಕಲಾವಿದರು ಅಕ್ಕಲು ఒక ವಿಶ್ವನ್ ನನ್ನ ಕ್ಯಾರೆಕ್ಟರ್ ಚಂದ್ರ ಸುಲ್ಲಾಲ್ ಚೇತನ್ ಪಿಲಾರ್ ಯೋಗೀಶ್ ಶೆಟ್ಟಿ ಒಕ್ಕ ಮಂಜುಳಾ ಮೇಡಮ್ ಒಕ್ಕ ನಮ್ಮ ಬೇರೆ ನಮ್ಮ ಕವಿತಾ ಕೊಲ್ಲೇರು ನಮ್ಮ ಬೊಕ್ಕ ನವೀನ್ ಬೋಂದೇಲ್ ನಮ್ಮ ಕಾಂತಾರಡುಲ್ಲ ಇರುತ್ತೆ ಆರು ಬೊಕ್ಕ ವಿಶ್ವ ನನ್ನ ಕ್ಯಾರೆಕ್ಟರ್ ಆರ್ನ ಕ್ಯಾರೆಕ್ಟರ್ ಮಸ್ತ್ ಎಂಗ್ಲು ಸರ್ಚ್ ಮಾಡ್ದ ಏರ್ ಮಲ್ಪು ಮಸ್ತ್ ಲೀಸ್ಟ್ ಇತ್ತು ಎಂಗ್ಲ ಏರ್ನ ಮನ್ಪ ಲಾಸ್ಟಿಗೆ ಎಂಗ್ಲು ಟೀಮ್ಲ ಪ್ರಾಬ್ಲಮ್ ವಿಶ್ವಾಡ ಮನ್ಪಾಗ ನಾನು ವಿಶ್ವಾಡ ಮನ್ಪವನ ಏನು ಚೆನ್ನಾಗಿ ಗೆಟಪ್ ಅಂಚೊಂಡತ್ತನ್ನು ಅವ್ರು ಒಂಚೂರು ಚೂರು ಸಪುರ ಎತ್ತು ಅವ್ರು ಒಂಚೂರು ವೆಯ್ಟ್ ಆవుಡು ತೋರ ಆవుಡು ಅವ್ರು ಫಿಲ್ಮ್ಗೆ ಒಂಚೂರು ತೋರ ಆಯ್ರು ವೆಯ್ಟ್ ಜಾಸ್ತಿ ಮಂತೀರು ಆರ್ಲ ಐದೋ ಕಾರಣ ಕಲರಿಂಗ್ ಎಂಕ್ಲು ಬಂಡದೆ ಪೂರ ನ್ಯಾಚುರಲ್ ಮೇಕಪ್ ಇಜ್ಜಿ ಬಂಡದೆ ಆರ್ನ ಕುಜಲ್ನ ಎಂಕ್ಲು ಫುಲ್ಲು ಒಂಜಿನ ಕುಡ್ಲಾಲ್ ಎತ್ತೊಂಬತ್ತದು ಫುಲ್ಲು ಕಲರಿಂಗ್ ಮಾಡ್ತೀನಿ ವೈಟ್ ಕಂಪ್ಲೀಟ್ ವೈಟ್ ಮಾಡ್ತೀನಿ ಗಡ್ಡದೆತ್ತೀನಿ ನೀ ಸೆಡೆಗೆ ಬಿಡ್ನಿ ಮೇಕಪ್ ನೇರಿಗೆ ಇಜ್ಜಿ ಗೊತ್ತಂಡೆ ಆ್ಯಕ್ಚುಲಿ ಎಂಕ್ಲ ಕಪ್ಪು ಮಂದೋರಿ ಬೊರ್ಚಿ ಕಪ್ಪು ಬೊರ್ಚಿ ಅವು ಮೇಕಪ್ ಮಂದನ ಕ್ಯಾಮರೋಡು ಕ್ಲೋಸ್ ಅಪ್ ಆನಾಗ ಈ ಬೆಗರ್ನಾಗ ಮುಲ್ಪ ಮತ್ತೆ ಜತ್ತದ ಬೋಂಡ ವಂಚನೆ ತೋಜು ಪ್ಯಾಚಸ್ ಗೊತ್ತಾವ ಓಕೆ ಈರುವ ವಂಡಲ ಈರ್ನ ಮೂವಿ ಮಂತ್ನ ಈ ಪಾತ್ರಗ ಈರಿಂಚೆನೆ ವಂಡಲ ದೊಂಬುಡ್ಪೋದು ಕಪ್ಪ ನಂಚ ವಂಡಲ ಚಾಲೆಂಜಿಂಗ್ ಅಂತ ಮಂತದ ಕಪ್ಪು ಇಲ್ಲ ದೊಂಬುಡು ಓಡ್ಬಿಡ್ಸಂಡೆ ದೊಂಬುಡು ಓಪನ ಅನಿವಾರ್ಯ ಬೈಜಿ ಅಕಲ್ ಕಪ್ಪ ಯಾರ ರೆಡಿ ಉಪ್ಪೇರ ಹೌದು ಅಂಚದಲೆಜ್ಜಿ ಆ ಪಾತ್ರ ಗೋಡ ಬಂದಾಗ ಕಪ್ಪು ಫಿಲ್ಮ್ ಮಲ್ತೀಜಿ ಬಟ್ ನಾಟಕ ಮಲ್ತದೆ ನಾನು ಕರೆಕ್ಟ್ ಬಿದ್ದು ಚಿಲ್ನ ಸಾದಿ ನಾಟಕ ಮಲ್ತಾಗ ಇಟ್ಟು ಫುಲ್ ಕಪ್ಪು ಅಪಗ ಪೂರ ಮಂತದೆ ಫಿಲ್ಮ್ ಅಂಚಿನ ಅವಕಾಶ ಬೈಜಿ ತೂಕ ದಾದಾ ಓಕೆ ವರ್ಕ್ಶಾಪ್ ಪೂರ ಮಂತದನ ಈ ಮಂತ್ ಎಂಕ್ಲ ಕ್ಯಾರೆಕ್ಟರ್ ಮಲ್ದ ಬೊಕ ಮಕ್ಳು ಪೂರ ವರ್ಕ್ಶಾಪ್ ಬೊರ್ಚಿ ಗೊತ್ತಂಡೆ ಆಂಡಲ ಒಂಜಿ ದಿನ ಬತ್ ಅನಿಶನ್ನೇ ಪಂದಿತ್ತೇರು ಕ್ಯಾರೆಕ್ಟರ್ ಹಾಕ್ಲ ಐಕಾಕಡು ಪ್ರಿಪೇರ್ ಆಗಿ ಬತ್ತಿತ್ತೇರು ಬಟ್ ಎಂಕ್ಲು ಅವೇ ವರ್ಕ್ಶಾಪ್ ಪಂಡೈತೆ ಇದು ಪೂರ ರೆಡಿ ಮಲ್ದ ಏಪಲ ಐತಾನೆ ಪೀರ ಹೊಡಿತ್ತ ಕತೆತ್ತಾನೆ ಒಂಜಿ ಲೊಕೇಶನ್ ಪೂರ ನಾಡ್ರ ಪೋನಾಗ ಆ್ಯಕ್ಚುಲಿ ಎಂಕ್ಲ ಲೊಕೇಶನ್ಲ ಪಂಡೈತೆ ಅಂಡೆಂಜೆ ಕಿಲಾರ ವೇಣೂರು ಆ ಟೈಮ್ ಅಂತ ಅನಿಶನ ಒಂಜಿ ಮೈಂಡ್ ಇತ್ತು ನ್ಯಾಚುರಲ್ ಅದು ಬೋಡು ಲೊಕೇಶನ್ ಅಂಚೆನೆ ಬೋಡು ಪಂಡದು ಆ್ಯಕ್ಚುಲಿ ಮಾತಲದ ಅದೊಂಜಿ ಒಂಜಿ ಅಲ್ಪ ಗಟ್ಟಿ ಸಣ್ಣ ಅಂತ ಪನ್ಪೇರತ್ತೆ ಎಂಗ್ಲ ಸಿನಿಮಾಡ ಗಟ್ಟಿ ಸಣ್ಣ ಅಂದ್ರೆ ಒಂಜಿ ಫಸ್ಟ್ ಎಣ್ಣು ಮುಟ್ಟಲ ಗಟ್ಟಿ ಸೌಂಡ್ ಇತ್ತು ಆ್ಯಕ್ಚುಲಿ ಶೇಖರಣ ಇಲ್ಲ ಮಾತೇರ್ನ ಇಲ್ಲ ಆತನು ವಿ ಏನೊಂದು ವಿಶ್ವನ ಪಂಡೈತೆ ಆರ್ನ ಇಲ್ಲೇ ಆದಿತ್ತು ಲಾಸ್ಟ್ಗೆ ಆರ್ನ ಒಂಜಿ ಇಲ್ಲ ಅಂಡು ಸುರೇಶ್ ಶೆಟ್ಟಿ ಒಂದು ಇಲ್ಲ ಆರ್ನಾಗ ಒಂಜಿ ಇಲ್ಲ ತಿಕ್ಕಂಡು ಆ ಇಲ್ಲದ ಎದುರು ಪುರ ಎಂಕ್ಲೆ ಬೇಲಿ ಪುರ ಕಟ್ಟರೆ ಎತ್ತುಂಡು ಒಂಜಿ ಇಲ್ಲ ಇತ್ತು ಇರ್ಲಡೆ ಬತ್ತಂಡ ಇಂಚೆಂಜ ಎಂಗ್ಲು ಮನ್ಪು ಅಂತ ಬರ ನಮ್ಮ ಪರ್ಮಿಷನ್ ಕೊರ್ಪು ಜಾತಿ ದುಂಬಿರತ್ತು ಬಟ್ ಆ ಇಲ್ಲದಾಕ್ಲ ಸುರೇಶನ್ ಇಲ್ಲದಾಕ್ಲು ಆರಾವಡ ಆರ್ನ ವೈಫ್ ಆವಡ್ ಬಾರಿ ಎಂಕ್ಲಿಗೆ ಒಂಜಿ ಏನು ಹೆಲ್ಪ್ ಮಾಡ್ತಾರೆ ಆ ಟೈಮ್ ಆಕ್ಲ ಇಲ್ಲದ ಎದುರು ಬೇಲಿ ಪುರ ಕಟ್ಟರೆ ಎತ್ತುಂಡು ಐನ್ ಪೂರ ಕಟ್ಟಿ ಆಕ್ಲೆ ಫುಲ್ ಸಪೋರ್ಟ್ ಗೊತ್ತಂಡೆ ಒಂಜಿ ದಿನ ಶೂಟಿಂಗ್ ನಾನು ಕೋರ್ ದೋನಸ್ ಆರ್ಬಂಡೆ ಸುರೇಶನ್ ನೀ ಬಯ್ಯ ನಿಕ್ಲು ಓನಸ್ ಮನ್ ಕೊನ ಹೊಡ್ಚಿ ಹೋಟೆಲ್ ಇರುತ್ತೆ ಮೂಲೆ ಮನ್ಪುಗ ಒಂದು 15 ಜನ ಇತ್ತ 15 ಜನಕ್ಕೂ ಕೋರ್ ದೋನಸ್ ಬಾಬಾ ಎಡ್ಡೆಡ್ ತೂತೇರು ಬೊಕ ಶೇಖರಣ ಇಲ್ಲ ಎನ್ನ ಕ್ಯಾರೆಕ್ಟರ್ ಇಲ್ಲಲ್ಲ ನಾಡ್ದು ಓಲ್ಲೆ ಇಜ್ಜಿಲ್ಲ ಪರಾತ್ ಇಲ್ಲ ಅವಡು ಲಾಸ್ಟ್ ನನ್ನ ಫ್ರೆಂಡ್ ಅವ್ರು ಸುಕೇಶ್ ಒಂದು ಸಾವಿಯಾಡು ನನ್ನ ಕ್ಲಾಸ್ಮೇಟ್ ಆರು ಬಂಡೇರು ದೀಕ್ಷಿತ್ ಮುಲ್ಪೊಂಜು ಇಲ್ಲು ಬರ್ಲೆ ಅಲ್ಪ ಒತ್ತು ಅವು ಇಲ್ಲ ಆಯ್ತು ಕುಡೊಂಜಿ ಇಲ್ಲ ಉಂಡು ಬಂಡೇರು ಅಡೆ ಪೋಯ ಓದ್ರೆಲ್ಲ ಇಲ್ಲದ ಪುದಾರ ಅಡೆ ಹೋದನಾಗ ತೂಪೆಯಾನ ಅಲ್ಪ ನೇಮ್ ಬೋರ್ಡ್ ಉಂಡಿ ಅರ್ಧ ಕಟ್ ಆತದ ಪೊನ್ನನ ಮದಿಮಲ್ಲ ಮಾತ್ರ ಕಟ್ ಆತದ ಆನ ಮದಿಮ ಯಾರನುಂಡು ಶೇಖರ್ ಅಂದು ನೇಮ್ ಬೋರ್ಡ್ ಉಂಡು ಶೇಖರ್ ಅಂದು ಯಾನು ಫೋಟೋ ತೆತ್ತೆ ಎಂಗೊಂದು ಇದಾದದು ಕೋಇನ್ಸಿಡೆಂಟ್ ಗೊತ್ತಂಡೆ ಅನಿಸನ್ನ ಕಡಪುಡಿ ತುಲೆ ಶೇಖರ್ ಅಂದೆ ಉಂಡಿ ಅದನ್ನ ಆಡಕ್ಕೆ ಒಂದು ಏರ್ನಿಲ್ಲ ಶೇಖರಣ್ಣ ಇಲ್ಲ ನಾಯಿ ಬಂಡಿ ಶೇಖರಣ್ಣ ಇಲ್ಲ ಅಲ್ಲಿ ಕಡಪುಡಿ ಕ್ಯಾಮರ್ ಫಿಕ್ಸ್ ಇಲ್ಲ ಶೇಖರಣ್ಣ ಇಲ್ಲೇ ತಿಕ್ಕನು ಆಕ್ಚುಲಿ ಆರೆಂಕ್ ರಿಲೇಷನ್ ಇಲ್ಲದ ದೂರ ಪಪ್ಪನ ಫ್ಯಾಮಿಲಿ ಆರು ತಿಕ್ಕಿರು ಕೊಂಚ ಅಜ್ಜಿನ ಕ್ಯಾರೆಕ್ಟರ್ ಏತ್ ನಾಡ್ದ ಶೂಟಿಂಗ್ ಎಲ್ಲ ರಾತ್ರಿ ಕ್ಯಾನ್ಸಲ್ ಆಯ್ನಿ ಆರೆ ಕೊಂಚ ದೂರನ ಪಾರ್ ಎತ್ತು ಕ್ಯಾರೆಕ್ಟರ್ ಮಮ್ಮ ಬರ್ಪು ಜಮ್ಮನ್ ಪಂಡೆ ರಮೇಶನ್ ఒక లాస్ట్ దాదం ఎంగిల్ పోయా షూటింగ్ దాదంలో ఆవుంది పోదొంజ ల్యాడర్ మిత్తుదిల్లడ దివరిತ್ అడే పోనాక అಲ್ಪ అజ్ಜಿ ಕುಲೋಂದೇರು ಆಕ್ಚುಲಿ ಆರ್ಲೆ ನನ್ನ ಫ್ಯಾಮಿಲಿ ದಾರಿ ಎನ್ನ ದೊಡ್ಡನ ಕ್ಯಾರೆಕ್ಟರ್ ಆರ್ಡೆ పోతే ಅನ್ಸನ್ನಿಗೆ ಇಂಚೆ ದೊಡ್ಡನ ಕ್ಯಾರೆಕ್ಟರ್ ಉಂಟು ಮನ್ಪರ್ ಮನ್ಪೆ ಬಂದಿರು ಡೈಲಾಗ್ ಬುರಿತ್ತು ಆರೆ ಕೊಂಚ 2 ಡೈಲಾಗ್ ಕೊರಂಡು ಬಾಕಿದ ಪೂರ ಮಂಜುಳಾ ಮೇಡಮ್ ನಮ್ಮನ ಕ್ಯಾರೆಕ್ಟರ್ ಅಂತಿನ ಆರ್ದೆ ತೊಂಡೇರು
ಓಕೆ ಆ್ಯಕ್ಚುಲಿ ಅವು ಶೋಕ್ ಬೈದನು ಆರ್ಲ ಶೋಕ್ ಆ್ಯಕ್ಟ್ ಮಲ್ದಿರಲ್ಲ ನಿಕ್ಲಿಗೆ ಒಂಥರ ಚಾಲೆಂಜಿಂಗ್ ಅದು ಉಂಡದು ಚಾಲೆಂಜಿಂಗ್ ಆದಿತ್ತು ಬಟ್ ಎಡ್ಡೆ ಬೈದನು ಅಲ್ಟಿಮೇಟ್ ಸಿನಿಮಾ ಮಾತೆಲ್ಲ ಒಂಜಿ ಸಹಕಾರಡು ಎಂಗ್ಲ ಟೀಮ್ ದಕ್ಕ ಒಂಜಿ ಸಹಕಾರಡು ಆ್ಯಕ್ಚುಲಿ ಪಂಡತಿ ಡೈರೆಕ್ಷನ್ ಅನೀಶ್ ಅನ್ನಿ ಕ್ಯಾಮರಾಮ್ಯಾನ್ ಸಂತು ಎಡಿಟರ್ ಗಣೇಶ್ ಅನ್ನಿ ಮ್ಯೂಸಿಕ್ ಡೈರೆಕ್ಟರ್ ಸಮರ್ಥನ್ ಮಕ್ಕಳು ಪೂರ ಒಂಜಿ ಎಫರ್ಟ್ ಸಿನಿಮಾ ಎಡ್ಡೆ ಬೈದನ್ ಅವೊಂಜಿ ಧೈರ್ಯ ಪನೊಂದುಲ್ಲ ಸಿನಿಮಾ ಎಡ್ಡೆ ಬೈದನ್ ಮಾತೆಲ್ಲ ಡಿಸೆಂಬರ್ 13 ತೂಲೆ ಇದನ್ನ ಲಾಸ್ಟ್ ಪ್ರಶ್ನೆ ಪಂಡ ಈ ಮೂವಿ ಎಂಚಿತ್ನ ವ್ಯಕ್ತಿಲೆಗ್ ಮಸ್ತ್ ಇಷ್ಟ ಒಬ್ಬ ಎಂಚಿತ್ನ ಕ್ಯಾರೆಕ್ಟರ್ ದಕ್ಲೆಗ್ ಇಷ್ಟ ಆ ಒಂದು ಇಪ್ಪು ಪಣ ಕೆಲವರಿಗೆ ಒಂಜಿ ಜಾನರ್ ಉಪ್ಪು ನಿಂಕ್ ಪಣ ಅಂಚದಾಲೆಜ್ಜಿ ಕೆಲವರಿಗೆ ಜೋಕ್ಲೆಟ್ ಇಷ್ಟಾವು ಮಿಡ್ಲ್ ಏಜ್ ದಕ್ಲಿಗೆ ಅಂಚದಾಲೆಜ್ಜಿ ಜೋಕ್ಲೆಟ್ ಬತ್ತಿನ ಪರಬೇರೆ ಮುಟ್ಟಲ್ಲ ಫ್ಯಾಮಿಲಿ ಅಯ್ಯೋ ದಾಯ ಪೋಯೆ ಎಂದು ಪನ್ಪುನಂಚಿನ ಸನ್ನಿವೇಶನೇ ಬರಲ್ಲ ಓಕೆ ಅಂಚನೆ ಪ್ರಿಪೇರ್ ಆದ್ ಬೋಡು ಅಂಚ ಪನ್ನೊಂದು ಪ್ರಿಪೇರ್ ಆದ್ ಬೋಡು ದಾಲವಲ್ ಬರ್ಲಾಪುಜದ ಅಂಚಿನಕ್ಲಿಗೆ ಸೊ ಲಾಸ್ಟಿಗೆ ನಮ್ಮ ಆಡಿಯನ್ಸ್ಗೆ ನಿಕ್ಲು ದಾದ ಪಂಡ್ರೆ ಇಷ್ಟಪಡ್ಪಾರೆ ವಿಷಯ ನಮ್ಮ ಮೂವಿನ ದಾಯಿಗೆ ತೂಡು ದಸ್ಕತ್ ಸಿನಿಮಾ ಒಂಜಿ ತುಳುನಾಡದ ಆಚಾರ ವಿಚಾರ ಕಲೆ ಸಂಸ್ಕೃತಿ ದೇರ್ತು ತೂಪವನ ಸಿನಿಮಾ ಇತ್ತೆ ನಮ್ಮ ತುಳುನಾಡದಕ್ಲು ಸುಮಾರು ಜನ ಫಾರಿನ್ ಪ್ರಪೋಸ್ ಇಪ್ಪೇರು ಅವಳಿ ಸೆಟ್ಲ್ ಆದಿಪ್ಪೇರು ಅಡ ಮುಲ್ತ ಕಲ್ಚರ್ನ ಮುಲ್ತ ಸಂಸ್ಕೃತಿನ ಮುಲ್ತ ಒಂಜಿ ನೇಚರ್ನ ಪೂರ ಮಿಸ್ ಮಂತೊಂದಿಪ್ಪೇರು ಗೊತ್ತಂಡೆ ಅಕ್ಲೆಗ್ ಪೂರ ಒಂಜಿ ಕುಡೋರೇನೆ ರಿಕಾಲ್ ಮನ್ಪರ ಒಂಜಿ ಚಾನ್ಸ್ ಈ ಸಿನಿಮಾ ತೂವೋಲಿ ಒಂಜಿ ಎಡ್ಡೆ ಸಿನಿಮಾ ಕೊರ್ತ ತುಳುಟು ಆತೆ ಪನ್ಪೇನೆ ಎಡ್ಡೆ ಸಿನಿಮಾ ಕೊರ್ತ ನಿಕ್ಲು ದಯದೀದ್ ಡಿಸೆಂಬರ್ 13 ನಿಕ್ಲ ಕೈತಲ್ಲ ಚಿತ್ರಮಂದಿರಗ್ ಬಲೆ ಬತ್ತು ದಸ್ಕತ್ ಪಾಡ್ದೆ ಎಂಕ್ಲಿನ ಗೆಂದಾಲೆ ಒಂಜಿ ಎಡ್ಡೆ ಸಿನಿಮಾನ್ ಕೊರ್ತ ಎಂಕಲ್ ಖುಷಿ ಇಟ್ಟು ಇವ್ ದಾಯಿಗೆ ಒಂಜಿ ಪದ್ಯ ಬಂಡ್ರವಲ್ಲಿ ಅದ ಖಂಡಿತ ಹಿಡಿದು ಸ್ಟಾರ್ಟಿಂಗ್ ಹಿಡಿದು ಅರ್ಧ ಮುಟ್ಟ ಯಾನೂರಿಯೇ ಪಾತೆ ಇರ್ತದೆ ಸಾಧಾರಣ ಆಯ್ತು ಮಣಿಪಂದ ಗುಲ್ತಿನ ಪಾತೆ ಹಿಡಿದು ದಾಯ ಬಂಡ ಎಂಕ ಟೀಮ್ದ ಬಗ್ಗೆ ಗೊತ್ತುಂಡು ಪೂರ ವಿಷಯ ಗೊತ್ತುಂಡು ಕಲಾವಿದರ ಬಗ್ಗೆ ಆ ಕಥೆದ ಬಗ್ಗೆ ಎಂಕ್ ಗೊತ್ತಿಜ್ಜಿ ಯಾನ ಕತೆಗೆ ಯಾನು ಕುಲ್ದಿಜ್ಜಿ ಅಕ್ಲೆ ಕುಲ್ದು ನಾಕುಲು ಬಕ ಐತ ತಯಾರಿಡಿ ಪೂರ ಅಕ್ಲೆ ಬಂಗವಾಯ್ದ ನಾಕುಲು ಒಡೆಮುಟ್ಟ ಬಂಡ ಈ ಕ್ಯಾರೆಕ್ಟರ್ ಮಂತೊಂದು ಐತೊಟ್ಟಿಗೆ ಬೇಲಿ ಮಾಡೋದನ್ನೆಲ್ಲ ಎಂಬೇರೆ ಆಮೇಲೆ ತೋಟದವ್ಲು ಕುಂಟಾರ್ದಲ್ಲ ಎಂಬೇರೆ ಆಮೇಲೆ ಬಾಲೆ ಬತ್ತಲ್ಲ ಎಂಬೇರೆ ಪೂರ ಮುಕ್ಲು ಅವು ಟೀಮ್ ಹಂಚೋಂಡು ಅದಕ್ಕೋಸ್ಕರ ಏನು ಅರ್ಧದೊಕ್ಕ ಮಣಿಪಂದ ಕುಲು ಏನು ಗಬೋದು ಎಂಕ್ಲು ಅಂತ ಗೊತ್ತಾವಳು ನಾನು ನೆಕ್ಸ್ಟ್ ಟೈಮ್ ಪಣ್ಣೋಲಿ ಆತ ಬತ್ತಿನಕಲ್ಲ ಎಂಕ್ಲ ಪೋಡಿಗೆಟ್ಟಿನವೆ ಎಂಕ್ಲಿಗೆ ತಿಮ್ಮಪ್ಪನ್ನೇ ಬರ್ಪೇರು ಇಂಚಿರು ಸುನೀತಕ್ಕ ಬರ್ಪೇರು ದೀಪಕನ್ನೇ ಬರ್ಪೇರು ನವೀನ್ ಬೋಂದೇಲ್ ಮಂಜುಳಕ್ಕ ಮಲಮಲ ಆಕ್ಟರ್ ನಕಲು ಗೊತ್ತಂಡೆ ಚೇತನ್ ಪಿಲಾರ್ ಯೋಗೀಶ್ ಶೆಟ್ಟರ್ ಅಕ್ಲು ಬರೋ ಮಲಮಲ ಸಿನಿಮಾ ಬರೋ ಮಂತ್ ಬೈದ ನಕಲು ಬರೋ ಮಕ್ಕಳು ಬರೋ ಎಂಕ್ಲಿಗೆ ಒಂಜಿ ಅವೇ ಟೆನ್ಷನ್ ಅವೇ ಮಕ್ಳಿನ ಬರೋ ಎಂಚಪ್ಪ ನಮ್ಮ ನಿಭಾಯಿಸ್ತು ನಮ್ಮ ಮಕ್ಳಿನ ಬರೋ ಎಂಚ ಒಂಜಿ ಎಡ್ಡೆಡು ತೂವಡತೆ ಆ್ಯಕ್ಚುಲಿ ಎಡ್ಡೆಡು ತೂವನ ಎಂಕ್ಲಿಗೆ ಮಸ್ತ್ ಏನೇ ಎಂಕ್ಲೋಟ್ ಆಕಲು ಮಿಂಗಲಾಯರು ಗೊತ್ತಾಂಡ್ಲೆ ಪಾಪ ದಾದನ ಮಲ್ತಂದ್ರಲ್ಲೇರು ಮಕ್ಕಳು ನಮ್ಮಲ್ಲ ಸಪೋರ್ಟ್ ಮಾಡ್ಬೇಕು ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಆರ್ಟಿಸ್ಟ್ ನಾಕಲ್ಲ ಬರೋ ತೂ ಇನ್ನು ಪ್ರಜ್ನೇಶ್ ಅಂದೆ ಎಂಕ್ಲ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಪ್ರಜ್ನೇಶ್ ಮಾತೆಲ್ಲ ಎಡ್ಡೆಡು ತೂ ಒಂದೇ ಆ್ಯಕ್ಚುಲಿ ಮಾತೆಲ್ಲ ಎಂಕ್ಲು ಮಕ್ಕಳು ಎಡ್ಡೆಡು ಇತ್ತೇರೆ ಎಂಕ್ಲ್ಟ ಗೊತ್ತಾಂಡೆ ಅಡ್ಜಸ್ಟ್ಮೆಂಟ್ ಮಸ್ತ್ ಅಡ್ಜಸ್ಟ್ ಆಗ್ತಾರೆ ಆರ್ಟಿಸ್ಟ್ ನಾಕಲ್ಲ ಅವು ಒಂಜಿ ಎಂಕ್ಲ ಇದಾದೆ ಅವು ಪ್ಲಸ್ ಎಂಗ್ಲೆ ಅವೇ ಒಂಜಿ ಖುಷಿ ಗೊತ್ತಾನೆ ಇತ್ತು ಇನಿಕ್ಲ ಯಾನು ಕಾಲ್ ಮಂತ್ ಲೆಪ್ನಾಗ ತಿಮ್ಮಪ್ಪನ ಇಂಚೆಂಚ ಪಾರೊಂಡು ಬರ್ಪರು ಸೀದಾ ಲಕ್ಕೊಂದು ಬರ್ಪೇರು ಗೊತ್ತಾಂಡೆ ಅದಕ್ಕೆ ಇಂಬೇರ್ಲ ಪಂಡ ಸೀದಾ ಬರ್ಪೇರು ಈ ಆಪುಜಿಂದ ಏರ್ಲ ಬಂದು ಪೂಜೆರು ಗೊತ್ತಾನೆ ಬರ್ಪೇರು ಅವು ಒಂಜಿ ದಾದ ಖುಷಿ ಆಪೇನೆ ಎಂಗ್ಲಿಗೆ ಅವು ದಯಮಂಡ ಆ ಖುಷಿ ಎಂಕ್ಲಿಗೆ ಆಮೆ ಹಿಡ್ದು ಅಂಚೆ ತಿಕ್ಕಿನ ಹಿಡ್ದು ಎಂಕ್ಲಿ ಇಂಚೆ ಇಪ್ಪುನಿ ಒಂಜಿ ಇಲ್ಲದಾಗಲ್ಲ ಕೆಲವು ಟೀಮ್ ಹಿಡ್ಕೊಂಡು ಅಂಚತ್ತ ಅಕ್ಲ ಇಲ್ಲದಕ್ಲ ಟ್ರೀಟ್ಮೆಂಟ್ ಬೇತೇನೆ ಉಪ್ಪುಂಡು ಬತ್ತಿನಕ್ಲೆ ಕೊಂಚ ಟ್ರೀಟ್ಮೆಂಟ್ ಬೇತೇನೆ ಉಪ್ಪುಂಡು ಮಕ್ಕಳು ಅಂಚ ಇಜ್ಜಾಂಡು ಈತ ಮಸ್ತ್ ವರ್ಕ್ ಮಾಡ್ತಿದ್ದೆ ಜನ ಏನಿಲ್ಲ ಈತ ಮಾತೆಟ್ಟು ದಾಯ ವರ್ಕ್ ಮಾಡ್ಕೊಡಿತ್ತು ನಿಂಗೆ ಒಂಜಿ ರಡ್ಡಾದನ ಸ್ಕಿಪ್ಪಿಂಗ್ ಅನೀಶ್ನ ಇಲ್ಲಡೆ ಬೋಣದಾಂಡ ಅನೀಶ್ನ ಅಮ್ಮ ಎಂಗ್ಲೆ ಅಮ್ಮ ಎತ್ತಲೆಗಾನೆ ಅವಲ್ಲೇ ಜಪ್ಪುನಿ ಎಂಕುಲು ರಾತ್ರಿ ವಾಲ್ಟ್ ಆಪಿನಲ್ಲ ಅವಲ್ಲೇ ಪೊಪ್ಪಲಂಚನೆ ಅಕ್ಲೆ ಇಲ್ಲದಾಗ ಪೂರ ಅನ್ನನ ಬಡಿದಿ ಅಕ್ಲೆ ಪೂರ ಇರಲ್ಲ ಎಂಗ್ಲೆ ಕಾಣೆ ಚಾ ತಿನಿಯರೆ ಪೂರ ಅವಲೇ ಜಪ್ಪುನಿ ಅವಲೇ ಮೀಪುನಿ ಅಲ್ತೆ ಲಕ್ಕದ ಬರ್ಬೇಕು ಎಂಗ್ಲೆ ಇಲ್ಲವು ಅಂಚ ಅವು ಆತ ಮಿಂಗಿದ ಆತನ ಆತ ಮುಟ್ಟ ಆತ ಎಂಕುಲು ಎಡ್ಡೆ ಸ್ಟ್ರಾಂಗ್ ಇತ್ತು ಅದೇ ಈದಾದ ಪನ್ಪುರ ಮ್ಯಾಮ್ ಲಾಸ್ಟ್ ನಮ್ಮ ಆಡಿಯನ್ಸ್ ಬರ್ಲೆ ಬಂಗಾಡ ಅಂತ ಪಿಕ್ಚರ್ ಮಸ್ತ್ ಕಾಸಿ ಇದ್ದು ಅಂಚ ಮಾತಾಡ್ತು ಮಸ್ತ್ ವರ್ಷ ತಂದಿದ್ದಾರೆ ಪಾಪ ಆ ಸ್ಕ್ರಿಪ್ಟ್ ಕೂಡ ಮಸ್ತ್ ಬಂಗವೈದೆ ಮಸ್ತ್ ಜವಾರಿ ಜೋಕುಲು ನಮ್ಮ ಇಲ್ಲದ ಜೋಕುಲು ಬೇರೆ ಮಾತೊಂದು ನಮ್ಮ ಸಪೋರ್ಟ್ ಮನ್ಪುಗ ಬಂದೇನಿಲ್ಲ ಮಾತೆಲ್ಲ ತುಳುನಾಡದ ಜನಗಳು ಸಪೋರ್ಟ್ ಮನ್ಪುಲೆ ನಾನು ಕೇಳಿ ನಾನು ದಸ್ಕತ್ ಸಿನಿಮಾ ಅನೀಶ್ ಪೂಜಾರಿ ವೇಣೂರು ನಿರ್ದೇಶನ ಮಂದಿರು ರಾಘವೇಂದ್ರ ಕುಡುವ ಎಂಕಲ್ನ ಅನ್ನದಾತೇರು ಪ್ರೊಡ್ಯೂಸರ್ ಯಾರು ಕೃಷ್ಣಾಜಿ ಪಾಲೆ ಮರ್ನೇನು ಅರ್ಪಣೆ ಮಂತೊಂದುಲ್ಲೇರು ದಸ್ಕತ್ ಸಿನಿಮಾ ಮಾತೆರ್ಲ ಬತ್ತ ತೂವೋಡು ಎಂಕಲ್ನೊಂಜಿ ಕಲಾವಿದಿರನ್ನು ಮಾತೆರನ್ನು ಗೆಂದವಡು ತುಳು ಸಿನಿಮಾ ಗೆಂದಣಾಂಡ ಈ ಸಿನಿಮಾ ಗೆಂದನಾಂಡ ದಸ್ಕತ್ ಬೆರಿಕ ಪಿರೋನ್ ಸಿನಿಮಾ ಎಂಕಲ್ನ ಟೀಮ್ ಉಡ್ದೆ ಮನ್ಪೋ ಎಂಕಲ 100% ಗೊತ್ತುಂಡು ಎಂಕ ಎಂಡ ಪಂತ್ ಜೇರಿ ಇರಲ್ಲ
ಹೆಂಗೆ 100% ಗೊತ್ತು ಒಂಜಿ ಕತೆ ರೆಡಿ ಉಂಡು ಒಂಜಿ ಕತೆ ರೆಡಿ ಉಂಡು ಆಲ್ ದಿ ಬೆಸ್ಟ್. ಈ ಟೀಮು ಈ ಸಿನಿಮಾ ಗೆಂದವೇರು ತುಳುನಾಡದ ಜನಕುಲು ಎನಿಮುಟ್ಟ ತುಳುನಾಡದ ಜನಕುಲು ಎಡ್ಡ ಸಿನಿಮಾ ಕೊರಂಡ ಏರ್ಲ ಕೈ ಬಿಡ್ತಿಜೇರು ಗೆಂದದೇರು ಕೈ ಪತ್ತದ ಲಕ್ಕದೇರು ಅಂಚಾದಿಪ್ಪುನಾಗ ದಸ್ಕತ್ ಸಿನಿಮಾ ಡಿಸೆಂಬರ್ 13 ತಾರೀಕು ದಾನಿ ರಿಲೀಸ್ ಆವೊಂದುಂಡು ದಯಮಲ್ತದ ಮಾತೆಲ್ಲ ಬತ್ತ ತೂಲೆ ಎಂಕಲ್ ನಂಚಿನ ಒಂಜಿ ಕಲಾವಿದರೇನು ಬೊಲೆಪಾಲೆ ದಯಮಲ್ತ ನಮಸ್ಕಾರ. ಆರು ಪನ್ಲೆಕ್ಕ ನಮ್ಮ ಪ್ರೊಡ್ಯೂಸರ್ ನಮ್ಮ ರಾಘವೇಂದ್ರ ಕೊಡುವ ಆ್ಯಕ್ಚುಲಿ ಎಂಗ್ಲಿಗೆ ಪ್ರೊಡ್ಯೂಸರೇ ತಿಕ್ಕಿದ್ದ ಏತ್ ನಾಡ್ದ ಪ್ರಜ್ನೇಶ್ ಆದಿಪ್ಪು ಅನಿಶಾನ್ಯ ಆದಿಪ್ಪು ಸ್ಮಿತೇಶ್ ಆದಿಪ್ಪು ಸುಮಾರು ನಾಡು ಎಂಕ್ಲು ಇಡೀ ಟೀಮ್ ನಾಡು ಇಂಥ ಕಾಸು ಪಾಡ್ನಾಕ್ಲು ಒಂಜಿ ಕಂಟೆಂಟ್ ರೆಡಿ ನಾನು ಕಾಸು ಪಾಡ್ನಾಕ್ಲು ಬೋಡತ್ತೆ ತಿಕ್ಕೊಂದಿದ್ದ ಲಾಸ್ಟ್ಗೆ ವಿನೋದ್ ಕಲ್ಮಂಜ ಅಂದುಲ್ಲೆ ನಾವು ಬೆಳ್ತಂಗಡಿದಾರು ಆರು ಪಂಡೇರು ಇಂಚೆಂಚುವರಿ ಉಲ್ಲೇ ನಾವು ಪೋದು ಪಾತೇರಿ ಪತ್ತ ಕುಡ್ಲಾ ಬತ್ತೇರು ಅನಿಶಾನ್ಯ ಸ್ಮಿತೇಶ್ವರ ಬತ್ತೇರು ಪಾತೇರಿಯರು ಪ್ರೊಡ್ಯೂಸರ್ ತಿಕ್ಕಿರು ಫಸ್ಟ್ ದಿನ ಪಾತೇರ್ನಾಗ ರಿಯಾಕ್ಷನ್ ಇಜ್ಜಿಗೆ ಪಲ್ನೆ ಆರ್ನಾತಿಗೆ ಬೇಲೆ ಮಂತೊಂದು ಪೂರ ಪನ್ನೆ ಎಡಕ್ಕೆ ಅನಿಶಾನ್ಯ ಪಿದೇ ಬತ್ತೇರಿಗೆ ಆರು ದೇವೇರ್ನಾಚ ಕಾಸು ಪಾಡುಜೀರು ಆರು ನಮಕ್ ಪಾಡುನ್ನೇ ಇಜ್ಜಾರ ಆರು ಅಂಚ ಮಂತೊಂದಿಲ್ಲ ಆತ ರಿಯಾಕ್ಟ್ ಮಂತೊಂದು ಇಜ್ಜೇರು ಎಡ ಕೂಡ ನೆಕ್ಸ್ಟ್ ಡೇ ಬರಂಡಿರಿಗೆ ಪೋಯರಿಗೆ పోదనగ ఆని ఫుల్ పాజిటివ్ అది ఇంచెంచ మన్పవర పిక్చర్ అంద ఆ మన్ప్లే ಕಾಸತ್ತ ಏನು ಪಾಡ್ವೆ ಬಂದಿರ ಗೊತ್ತಾನೆ ಆ್ಯಕ್ಚುಲಿ ಎಂಕ್ಲನ ಬ್ಯಾಕ್ಗ್ರೌಂಡ್ ಎಂಕ್ಲು ಏರ್ಲ ಹತ್ತಾರೆ ಗೊತ್ತಾನೆ ಪ್ರೊಡ್ಯೂಸರ್ಗೆ ಎಂಕ್ಲಿಗೆ ಗುರ್ತಾನೆ ಇದ್ದೆ ಒಂಜಿ ಅನ್ನೋನ್ ಪರ್ಸನ್ ನಾಕ್ಲೆ ಎಂಕ್ಲು ಪೋತೀನಿ ಪೋದನಾಗ ಎಂಕ್ಲನ ಒಂಜಿ ಕತೆಕ್ ಎಂಕ್ಲನ ಪಿರದ ದಾಲ ಸಕ್ಸಸ್ ಇಜ್ಜೆ ಎಂಕ್ಲನ ಅಚ್ಚಿನ ಆರ್ನ ಇಲ್ಲದಕ್ಲು ಏರ್ಲ ನೆಟ್ಟ ಆ್ಯಕ್ಟ್ ಮಂತೊಂದಿದ್ದೀರ ಆರ್ನ ಮಗಿಯರ್ಲ ಹೀರೋ ಆವೊಂದಿದ್ದೀರ ದಾಲ ಇಜ್ಜೆ ಎಂಕ್ಲಿನ ಒಂಜಿ ನಂಬುದು ಈ ಜವನಿಯರ್ ದಾದನ ಮನ್ಪೇರು ಎಂಕ್ಲ ದಾದ ತೂತೇರ್ನೆ ಗೊತ್ತಿಜ್ಜಾರ್ ಅದನ್ನೊಂಜಿ ನಂಬುದು ಕಾಸು ಪಾಡ್ದಿರತ್ತೆ ಆರೆಗೆ ಈ ಒಂಜಿ ಚಾನಲ್ದ ಮುಖೇನ ನಾನು ಖಂಡಿತವಾದ ಆರಿಗೆ ಧನ್ಯವಾದ ಅನ್ಕೊಳ್ಪೆ ನಮ್ಮ ರಾಘವೇಂದ್ರ ಕೊಡುವ ಸರ್ಗೆ ಯಾರನ್ನ ಮಾತ ಫ್ಯಾಮಿಲಿದಾಗ್ಲಿ ಅದಕ್ಕೆ ಏರ್ ಅರ್ಪಣೆ ಮಂತ್ ಮಂದಕ್ಕೆ ಏನಾಗ ಆರೇ ಒಂಜಿ ಪುದರ್ಪಣೆ ನೀವು ಕೃಷ್ಣ ಜೆ ಪಾಲೆ ಮಾರ್ಪಂದಿದೆ ಅವು ಒಂಜಿ ಎಂಕಲ್ ಒಂಜಿ ಟೀಮ್ಗೆ ಒಂಜಿ ಬಾರಿ ಪ್ಲಸ್ ಗೊತ್ತಾನೆ ಒಂಜಿ ಪಾಸಿಟಿವ್ ವೈಭವ್ ಅಂಚ ಆರ್ನೊಂಜಿ ಕೃಷ್ಣ ಜೆ ಪಾಲೆ ಮಾರಿಂಬೇರು ಅರ್ಪಣೆ ರಾಘವೇಂದ್ರ ಕೊಡುವ ಬೇರು ನಿರ್ಮಾಣೋಡು ಕಾಮಿಡಿ ಗಿಲಾಡಿ ಅನೀಶ್ ಬೇರು ನಿರ್ದೇಶನ ದಸ್ಕತ್ ಸಿನಿಮಾ. ಸೊ ಇತ್ತೆ ನಮ್ಮ ಪಾತೆರ ಪೂರಾಂಡ್ ಲಾಸ್ಟ್ ಒಂಜಿ ಪದ್ಯ ಬಂಡೆ ನಮಗೋಸ್ಕರ ಆಡಿಯನ್ಸ್ ಜನಕ್ಕೋಸ್ಕರ ಬೋರ್ಡ್ ಒಂಜಿ ಪದ್ಯ ಬೋರ್ಡ್ ಎಂಕಲ್ಲ ಸ್ವರ ಕೊರ್ಪ ಅಂದಿರ್ ಶುರು ಮಾಡು. ಓಕೆ ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಹೌದು ಇಂಚಿದು ಪುಣಿ ವಯ್ಯ ರಾಮೇಟು ಪುಣಿ ఇప్పుడు అత్తు పునః స్టార్టింగ్ కూడా ಜಾಜಿ ಪೋತರೇಕ್ ದೀದು ಓಡೆ ಪೋಪದೆ ಆಜಿ ಮೂಜಿ ಪಜ್ಜದೀದ ದಾನೆ ಸೋಕುದೆ ನಾಚಿಕೇಡು ಮೋಳೆ ನಿನ್ನ ಕಂತ ದಾನೆದಿ ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಯಾನು ಮೂಲೆ ಕಾತಂದುಲ್ಲ ಮದತೆ ಪೋಪನ ಓ ಪೊಂಡೆ ನಿನ್ನ ಮೋನೆ ತೂದು ದಾಯೇ ಕೋಪನ. ದಸ್ಕತ್ ಸಿನಿಮಾದ ತಂಡೋನು ಇಡಲೆತ್ತದು ಎಂಕ್ಲೇನು ಈತ್ ಬರಲು ಮೂಲ ಪಾತೆರ್ಪ ಇನ ನಮ್ಮ V4 ಚಾನಲ್ದ ಮಾತಾ ತಾಂತ್ರಿಕ ವರ್ಗದ ಅಕ್ಲೆಗೆ ಆಯ್ತಾ ಏರು ನಿರ್ದೇಶಕರು ಇಲ್ಲರೆಗೆ ಅಕ್ಲೆ ಮಾತೆರೆಗಲ ಎಂಗ್ಲ ದಸ್ಕತ್ ತಂಡದ ಪರವಾದ ಧನ್ಯವಾದಗಳು. ಈ ರೇಗ್ಲ ಬಾರಿ ಶೋಕ್ ಹೋಸ್ಟ್ ಮಂತ ಬಾರಿ ಶೋಕ್ ಪಾತೇರಿ ಅಯ್ಯೋ ಥ್ಯಾಂಕ್ ಯು ನಿಕ್ಲೆಗ್ಲ ಎಂಗ್ಲೇನ ಎಂಚಿನ ಗೊತ್ತುಂಡೆ ಪಾತೆರ್ಪವನಗ್ಲಿ ಇತ್ತನ್ನ ಎಂಗ್ಲ ಪಾತೆರ್ವ ಪಾತೆರ್ಪವನಗ್ಲಿ ಇಜ್ಜಿ ಕಮ್ಮಿಂದ ಅಂಡ ಎಂಕಲ್ಲ ಬಕ್ಕ ಇಂಚನ ತೂವನು ಖಾಲಿ ಮೋನೆ ಮಾತ್ರ ಪಾತೆರ್ಪವನಗ್ಲಿ ಎಟ್ಟೈತೆ ನಮ್ಮ ಎತ್ಲ ಪಾತೆರು. ಸೊ ಇಂದುವೆ ಖುಷಿ ಎಲ್ಲಂಜಿ ನಿಕ್ಕುಲು ದಯದೀದು ಡಿಸೆಂಬರ್ 13ನೇ ತಾರೀಕಿಗೆ ಚಿತ್ರಮಂದಿರಕ್ಕೆ ಹೋದು ದಸ್ಕತ್ ಸಿನಿಮಾ ತೂದು ನಿಕ್ಲ ಮನಸ್ಸಿಡೊಂದು ಖಂಡಿತವಾದ ದಸ್ಕತ್ ಪಾಡುಂಡೆ. ಸೊ ಸಿನಿಮಾ ತೂಲೆ ಸಪೋರ್ಟ್ ಮಂತ್ಲೆ. ಥ್ಯಾಂಕ್ ಯು ಸೋ ಮಚ್.